वक्रतुंड महाकाय सूर्यकोटि समप्रभा निर्विघ्नं कुरु मे देवा सर्वकालेषु सर्वदा सर्वकालेषु सर्वदा सर्वकालेषु सर्वदा. ಇನ್ನಿತ ಈ ಒಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೂ ಪಾಲ್ಪಡಿನ ಮಾತಾ ಮಲ್ಲ ಬಿನ್ನಿರನು ಉಡಲೊರ್ಮೆ ಎದುಕೊಂಡ್ರಲ್ಲಿರು ಜಯಂತ್ ಶೆಟ್ಟಿ ಕಮಲಪದವು ಸಂಚಾಲಕರು ಆತ್ಮೀಯ ಸ್ವಾಗತಿಸಿದ ನಮ್ಮ ಕರ್ತವ್ಯ ಅದನ್ನು ಸುರುಕಾದು ಮಾಗಡದ ಮಾಗಣಪತಿ ಅಂಜಲಿ ಸೋಮನಾಥೇಶ್ವರ ಒಂದು ಮುದಿಯೊಂದು ಧರ್ಮ ರಕ್ಷಣೆಗೆ ಒಳದು ನೆಲೆಯಾದ ಒಂದು ದಿನ ಪೆರ್ನದ ಮಣ್ಣದ ದೆಯ್ಯೋ ದೇವಿರಣ್ಣು ಮನಸಾರ ನೆನೆತಂದು ಅಂಜನೆಯನ್ನು ಆರಾಧ್ಯ ಮೂರ್ತಿ ಆಯನಂಚಿನ ಅಪ್ಪೆ ದುರ್ಗಾ ಕಾಲಿಗೆ ವಂದನೆ ಮಂತದ್ದು ಯಾನು ಬತ್ತರ ಬಿನ್ನಿರನ್ನು ಎದಿಕೊಂದಲ್ಲೇ ಕಾರ್ಯಕ್ರಮ ನಿರಂತರ ಭಜನೆ ಬಾರಿ ಒಂಜಿ ಉಣ್ಣ ಮತ್ತು ಉಂಡದ ಪಟ್ಟೊಂದು ಒಂಜಿ ತಿಂಗಳು ನಡತೊಂದು ಪುಣಾಗ ಇದಂದ್ರೆ ಇಂಗ್ಲ ಮಂಗಳೋತ್ಸವಕ್ಕೂ ಒಂಜಿ 15 ದಿನಕ್ಕೆ ದುಂಬೆ ತಯಾರಿದ ವ್ಯವಸ್ಥೆ ಬಂತು ಅಂತ ಆಯ್ತು ಕೆಲವು ಚಿಂತನೆಗಳು ಉಪ್ಪುಂಡು ಏರಿಗೆ ಸನ್ಮಾನ ಮಾಡ್ಬಿಟ್ಟು ಏರಿಗೆ ಗೌರವಾರ್ಪಣೆ ಉಂಟು ಇಂಚಿತನ ಪೂರ ಬೇತೆ ಬೇತೆ ಚಿಂತನೆ ಉಪ್ಪುನಾಗ ಎಂಗಿಲಿಗೆ ಚಿಂತನೆಗೆ ಪೂರ ಚಿಂತನ ಎಂಗಿಲ್ನ ಅಪ್ಪೆಗೆ ಸಮಾನ ಚಿಂತನ ಎಂಗಿಲ್ನ ನಿರೆಕರತ ಜಲಜ ನಾರಾಯಣ ಗೌಡ್ರು ಮೇರು ಅರೆಗೆ ಗೌರವಾರ್ಪಣೆ ಮಾಡ್ಕೊಂಡ ಎಂಗ್ಲಿಗೆ ಏರಾವ್ ನಡಚನ ಉಂಟಾಗ ಏರ್ಲದ ವಜಿ ಎಂಗ್ಲ ತಿಷ್ಟಿಪೂರ್ಣೆ ಒಡಿಯೂರ್ದ ಕ್ಷೇತ್ರದ ಮಿತ್ತು ದಯಪಂಡ ಅಪ್ಪೆಗೆ ಸಮಾನವೇನಂಚಿತನ ಪೊಂಜವು ದಯಪಂಡ ಇಡೀ ಗ್ರಾಮಡು ರೋಡ್ ವ್ಯವಸ್ಥೆ ಇಜ್ಜಂದು ಪುಣಗಲ ಬಸ್ತ ಗಾಡಿದವು ವ್ಯವಸ್ಥೆ ನಡತದ್ದು ಪೋದು ತನ್ನ ಇಲ್ಲದ ಪುಂಜನಕಲೆಗಾಡು ಜೋಕಲೆಗಾಡು ಒಂಚಿನ ಆರೋಗ್ಯ ಸರಿತಿನಲ್ಲ ಐಗೆ ಬೋಡನಿಂದ ಮರದ ವ್ಯವಸ್ಥೆ ಮಂತದ್ದು ನಟದೊಮ್ಮಗು ಬತ್ತನಿಗೆ ಯಾನು ತುಯಿನ ಕಣ್ಣಾರೆ ತುಯಿನ ಒಂದು ವ್ಯಕ್ತಿ ಅದುಲ್ಲ ದಯಮಂಡ ಯಾನು ಇಡೀ ಸದರ ಸಂಜೆ ಪಜೀರ್ ಗಾಮಡು ಮಾತ ಸಂಪರ್ಕ ಕೊಡ್ತ ವ್ಯಕ್ತಿ ಹೇಳಿದಾಗ ಯಾನು ತೂಯಿದ್ದು ಅರೆನ ಮನಗೊನಿಸದು ಅರೆಗೆ ಮರಣಿ ಅರ್ನ ನಿವೃತ್ತಿ ಅಣಗ ಅರೆಗೆ ಇಂಜಿ ಗೌರವ ಅರ್ಪಣೆ ಮಾಡ್ಬೋದು ಹಿಂಗೆ ಚಿಂತನೆ ಮಂದಿ ದಯಮಂಡ ಅಂಚಿತನ ನಿಷ್ಠೆಡು ಸಮಾಜಡು ಗೌರ್ಮೆಂಟ್ ಬೇಲೆ ಮಧ್ಯಾಹ್ನಕ್ಕೆಲ್ಲ ಹಿಂಗ್ಲ ಬೇತೆ ಬೇತೆ ಉಳ್ಳಿ ಮಧ್ಯಾಹ್ನ ಬೇಲೆ ಬಂತದ್ದು ಮಧ್ಯಾಹ್ನ ಬೇಲೆ ಬಂತು ಮಧ್ಯಾಹ್ನ ಮತ್ತೆ ಇಲ್ಲ ಜಪ್ಪಣ ಮಸ್ತ್ ಜನ ಅಂಡ ಬೇರೆ ಬಯ್ಯ ಮುಟ್ಟಲ್ಲ ಬೇಲೆ ಬಂತದ್ದು ಆತ ನಿಷ್ಠೆಡು ಮಸ್ತ್ ಏತಾಜನು ರಾತ್ರಿ 11 ಗಂಟೆಗೆ ಬತ್ತರಲ್ಲ ರಾತ್ರಿ ನಾಯಕರು ಹೆಂಗೆ ಗೊತ್ತಾಗ್ಬಿಟ್ಟು ಯಾರು ಜನ ಬೈದಿರ ಡೆಲಿವರಿ ಆವಿಡ ಇಂಜಿನ್ ಆಡೋಕೆಲ್ಲ ಎದ್ದು ಬಂತಾರೆ ಎಂಕ್ಲಿಗಿಲ್ಲ ಈ ಕ್ಷೇತ್ರ ಏರಿ ಎಂಕ್ಲೆ ಏದೇ ಬರಡಾಗಲಿ ಉಸಾರಿ ಜಿಲ್ಲಾ ದುಂಬು ಪುಪ್ಪು ನಡಿ ಮಾತೆಲ್ಲ ನಿರಂತಿರ ನಾನು ಜಯಂತನ ಯಾರಿಗೂ ಮರ್ದು ಬೇರೆ ಸನ್ನಿ ಯಾರಿಗೆ ಆರ್ನಾಡು ಏನೇ ಮರ್ತು ನಿಂತು ದಯವಿಟ್ಟು ಆರಂಜಿ ಮಾತ್ರ ಹಿಂಗೆ ಕೊರಿಯದ ಹೆಂಗೂ ಗುಣವಂತರು ಅಂಚಿತ್ರ ಒಂಜಿ ಕೈ ಗುಣತ್ತಾರ ಅಂಚಿತ ಯಾರಿಗೆ ಏರೆ ಸನ್ಮಾನ ಉಂಟು ಅಪ್ಪಿಗೆ ಸಮಾನ ಅಂಚಿತ್ರ ಆ ಪಂಜಿಗೆ ಸನ್ಮಾನ ಅಪ್ಪೇನೆ ಅವಡು ಅಂಚ ಒಡಿರ್ದ ಮಾತಾಜಿನ ಕೇಳೋಣಾಗ ಸಂತೋಷದ ಅದಕ್ಕೆ ಮಾತಾ ಹಿಂಗೆ ಡೈರೆಕ್ಟ್ ಕೇಂದ್ರ ಧೈರ್ಯವತಿ ದಯವಂಡ ಎನ್ನ ಆತ್ಮೀಯರು ಮನೋಜ್ ಕುಮಾರ್ ಪೋನಂತ ಬಂಡೆ ಆರು ಸಂಬರ್ ಕೊಡುತ್ತೀರ ಅದೇ ಪೋನಂತ ಕೊಡಲಿ ಆರು ಕೇಂದ್ರ ಮಾತಾಜಿ ಒಪ್ಪೊಂದು ಹೊತ್ತಿನ ಜಮರಾಣಿಗಳು ಓದು ತಿಕ್ಕದು ಅರೆ ಆಮಂತ್ರ ಬದುಕದು ಇನ್ನಿ ಬತ್ತದು ನಮ್ಮ ಕ್ಷೇತ್ರಡು ಇನ್ನಕ್ಕೆ ದುಂಬಳ 2-3 ಸತಿ ಬತ್ತದು ನಮ್ಮೊಟ್ಟಿಗೆ ಬೇತೆ ಬೇತೆ ಕಾರ್ಯಕ್ರಮ ಭಾಗವಹಿಸಿನಾರ ಇನ್ನಿ ಬತ್ತದು ನಮ್ಮ ವೇದಿಕೆಯ ಅಲಂಕಾರ ಮಂತೇರು ಬೇರೇನು ನಮ್ಮ ಊರ್ದಕಲ ಪರವಾದಲ್ಲ ಗುರು ನಿತ್ಯಾನಂದ ಭಜನಾ ಮಂಡಲದ ಪರವಾದ ಎಂಗ್ಲ ದುರ್ಗಾಕಾಲಿ ಮಾತ್ರ ಮಂಡಲದ ಪರವಾದಲ್ಲ ಬೇರೆ ಈ ಕಾರ್ಯಕ್ರಮವನ್ನು ಮೋಕೆಡು ವೇದಿಕೆ ಇರೆಗೆ ಸ್ವಾಗತ ಸುಸ್ವಾಗತ ಸಾಧ್ವಿ ಶ್ರೀ ಮೇರೆಗೆ ಶ್ರೀ ಸಭೆತ ಅಧ್ಯಕ್ಷರನ್ನು ಎಂಗ್ಳು ಸಂತೋಷ್ ಕುಮಾರ್ ನನಗೆ ಕೇಳಿದ ನಿಮಿತ್ತ ಬ್ಯಾಂಗ್ಳೂರು ಮೀಟಿಂಗ್ ತಿಂದವರ ಕಾರಣಂದೋಡು ಅವರಿಗೆ ಬರ್ಪುಜಿಂದ ಫೋನ್ ಮಂದಿರದವರ ಇನ್ನತ ಎಂಗ್ಲನ ಭಜನಾ ಮಂಡಲದ ಅಧ್ಯಕ್ಷರು ಗುರು ನಿತ್ಯಾನಂದ ಭಜನಾ ಅಧ್ಯಕ್ಷರನ್ನು ತಾರಣತವ್ರ ಮೆಣ್ಣು ಎಂಗ್ಲ ವೇದಿಕೆದ ಅಧ್ಯಕ್ಷರಾದ ಅರೇನು ಎಂಗ್ಳು ಈ ವೇದಿಕೆಡು ಸ್ವಾಗತಿಸೊಂದಿಲ್ಲ ಅರೆಗೆ ಸ್ವಾಗತ ಸುಸ್ವಾಗತ. ಸದಸ್ಯರು ಪ್ರತಿಯೊಂದು ಎಂಗ್ಲಿಗೆ ಸ್ಪಂದಿಸೋದಿತ್ತನಾಳ ಇಂಚಿನ ಕ್ಷೇತ್ರ ಬಡ್ದನಲ್ಲ ಎಂಗ್ಲು ಫೋನ್ ಮಂತಿ ಕೊಡ್ಲಿ ಬಾಂಬೆದ ದೂರ ಇರುತ್ತನಲ್ಲ ಇಂದು ನಮ್ಮನೆ ಕ್ಷೇತ್ರ ಬಂಡದು
ಅಭಿಮಾನ ಎಂಗ್ಲನ ಇಲ್ಲದಾರೆ ಯಾರು ಅರೇನು ವೇದಿ ಇನಿ ಬೊಂಬೈ ಹಿಡಿದು ಬೈದೇರು ಬಂದ ವೇದಿಕೆ ಇಡ್ಕೊಳ್ಳೋದ್ರೆ ಅಂತಂದೆ ಎಂಗ್ಲ ಇಲ್ಲದಕ್ಕಲ ವೇದಿಕೆ ಇಡ್ಕೊಳ್ಳೋಣಜಿ ಅರೇ ನಾನು ಇನಿ ಈ ವೇದಿಕೆ ಆಹ್ವಾನಿಸೋದಲ್ಲೇ ಮೇರೆಗೆ ನಮ್ಮ ಭಜನಾ ಮಂಡಲದ ಪರವಲ್ಲ ಶ್ರೀ ಮಹಿಳಾ ಮಂಡಲದ ಪರವಲ್ಲ ಯಾನ ಈ ವೇದಿಕೆಗೆ ಸ್ವಾಗತಿಸೋದೆ ಸ್ವಾಗತ ಇರೇಗೆ ಸುಸ್ವಾಗತ. ಗ್ರಾಮದ ಅರಸು ಮುಂಡಿತ್ತಾಯ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ದೈನ ಆರು ಯಾಪಲ ಬಂಡಳಿ ಎತ್ತು ನವೆ ಎತ್ತು ನಿಂದು ಅಂಚ ಏತ್ ಮಸ್ತ್ ವೇದಿಕೆಗೆ ಎಂಗ್ಲ ಜವಣಿರಿ ಪೂರ ರಾಜೇಶನೇ ಒಂದು ಯಾನಿದು ಯಾಪಲ ರಾಜೇಶನೇ ಬರ್ಚೇವೆ ಈ ಸರಿ ರಾಜೇಶನ ಬರ್ಚಿಲ್ಲ ಎಪ್ಪಣ ಬರ್ಚೆ ಉಂಟು ಅನಿವಾರ್ಯ ನೀ ಕಾಣ್ಯಾರನ ಬೋನ್ ಬರ್ತದೆ ಬೇತಂಜೀಸಿಡು ರಾಜೇಶನ ಇರು ಇನಿ ಭಜನೆ ಮಂಗಳೋತ್ಸವ ಉಂಡು ಒಂಜಲಿಗೆ ಬಲೆ ಬಂಡ್ಲಿಕ್ಕೆ ಆರು ಇನಿ ನಿಜದ ಇರು ವೇದಿಕೆ ಅರಿ ಪುರ್ಲ ಅದು ವೇಸ್ಟ್ ಇತ್ತು ಬರೀ ಕ್ರಮಟ್ಟು ಬೈದಿರು ಇನಿ ಯಾರು ಮಾತೆಲ್ಲಕ ಬರ್ತದೆ ಇನಿ ಯಾರಿಗೆ ಒಂಜಿ ಅನಿರೀಕ್ಷಿತ ವೇದಿಕೆ ತಿಕ್ಕಿದ್ರು ಅರೆಲ್ಲ ಈ ವೇದಿಕೆಗೆ ಮಾತಿನ ಪರವಲ್ಲ ಯಾನು ಮೋಕೇಡು ಎದಿಕೊಂದಿಲ್ಲ ಆರು ನಿಜದ ಬಿನ್ನಿದತ್ತು ಎಂಗ್ಲ ಆರ್ಲ ಇಲ್ಲದಾರೆ ಪೆನ್ನ ದೊಡ್ಡ ಮೆಣತ ಒಂಜಿ ಉನ್ನತ ಮಟ್ಟದ ಪೋಸ್ಟ್ ಪ್ರಂಚಿತನ ನಯನ ಎಂ ಪಕ್ಕಲಂಬೇರು ಸಿರುವ ಸುಂದರಂ ಕಾಲೇಜಿನ ಪ್ರಿನ್ಸಿಪಾಲ್ ಆದಲ್ಲೇರು ಬೇರೆ ಏಪಲ ಎಂಗ್ಲೆಂಡ್ಗೆ ಒಪ್ಪುಣಾರು ಮಾತಾಜಿ ಬರ್ಪೇರು ಇಲ್ಲ ಬಲೆ ಪಣ್ಣಾಗ ಇನಿ ಬಾರಿ ದೂರದಾರ ಬರ್ತದೆ ನಮ್ಮ ಈ ಟೈಮ್ ಡೇ ಬರ್ತದೆ ವೇದಿಕೆ ಅಲಂಕಾರ ಮಂದಿರ ಮೇರೆ ಎಲ್ಲ ನಿಗಲ ಮಾತಿನ ಪ್ರಾದ ಯಾನು ವೇದಿಕೆ ಸ್ವಾಗತಿಸಲೇ ಸ್ವಾಗತ ಇರಿಗೆ ಸುಸ್ವಾಗತ. ಎಂಗೆಲ್ಲ ಶ್ರೀ ದುರ್ಗಾಕಾಳಿ ಮಾತ್ರ ಮಂಡಳಿ ಬಾರಿ ಓಡಿಸಿಡ್ದು ಒಂಜಿ ಅವ್ಯವಸ್ಥಿತ ಮಾತ್ರ ಮಂಡಳಿನ ಒಂಜಿ ವ್ಯವಸ್ಥೆಗೆ ಕೊಂಡತ್ತನಂಚಿತನ ಎಂಗಲ ಅಕ್ಕ ಜ್ಯೋತಿ ಪ್ರಸಾಂತ್ ಬೇರೆ ವೇದಿಕೆ ಮೇರೆಲ್ಲ ನಿಗಲ ಮಾತಿನ ಪರಲ್ಲ ಮೋಕೇಡು ಯಾನು ಈ ಕಾರ್ಯಕ್ರಮಗೂ ಎದಿಕೊಂದಲೇ ಸ್ವಾಗತ ಇರಿಗೆ ಸುಸ್ವಾಗತ. ಶ್ರೀಕೃಷ್ಣ ಭಜನಾ ಮಂಡಲದ ಅಧ್ಯಕ್ಷರ ಎಣಂಚಿನ ನಿರ್ಮಲ್ ಭಟ್ರು ಅರೆಲ್ಲ ಸ್ವಾಗತಿಸುವುದಲ್ಲೇ ಅಂಜನೆ ಈ ಭಜನೆ ಪಂಪಿನಾವು ಸುರೂತು ಪ್ರಾರಂಭ ಆಯ್ನಿ ಎಂಕೆಲ್ಲ ಬೇಂಗೋಡಿದ ದೊಡ್ಡ ಸೋಮಕ್ಕ ಆಳ್ವ ಬೇಂಗೋಡಿದಾರು ಸುರೂಟು ಈ ಊರುಡು ಭಜನೆ ಎಂದು ಪಂಪಿನೇನು ವನಿತಾ ಸಮಾಜೋಡು ಪ್ರಾರಂಭ ಮಂತಿರಾರು ಐದು ಬೊಕ್ಕ ಎಂಕಲ್ನ ಕುಟುಂಬದಾರಾಯನ ಆರೆ ಬೇಂಗೋಡಿದ ಜಾಗೇನೆ ಕೃಷ್ಣ ಭಜನಾ ಮಂದಿರಗೂ ಕೊರ್ದು ಕೃಷ್ಣ ಭಜನಾ ಮಂದಿರನ್ನು ಸ್ಥಾಪನೆ ಮಂತದು ಅಲ್ಪ ಭಜನೆನ ಆರಂಭ ಮಂತೇರು ಇನಿ ಎಂಕಲ್ನ ಕುಟುಂಬದ ಅಕಲೆ ಈ ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನನು ಸ್ಥಾಪನೆ ಮಂತದು ಈ ಭಜನೆ ಇನಿ ನಡತೊಂದೊಪ್ಪುನಿ ಪೆರಣ ದೊಡ್ಡ ಮನೆ ಕುಟುಂಬಸ್ಥರನ ಪರವಾದ ಈ ನಿತ್ಯಾನಂದ ಭಜನಾ ಮಂಡಳಿಡು ಅಂಚಾದು ಈ ನಿತ್ಯಾನಂದ ಭಜನಾ ಮಂಡಳಿ ಸಾಮಾನ್ಯವಾದ ಸಮಾಜಡು 4 ಆರೋಗ್ಯ ಬಾರಿ ಮುಖ್ಯಗೆ ಒಂಜಿ ಭೌತಿಕ ಆರೋಗ್ಯ ಫಿಸಿಕಲ್ ಹೆಲ್ತ್ ಪನ್ಪೇರು ಎರಡನೇದಾದ ಮಾನಸಿಕ ಆರೋಗ್ಯ ಮೂರನೇದಾದ ಆಧ್ಯಾತ್ಮಿಕ ಆರೋಗ್ಯ ಸ್ಪಿರಿಚುವಲ್ ಹೆಲ್ತ್ ಪನ್ಪೇರು ನಾಲ್ನೇದಾದ ಸೋಷಿಯಲ್ ಹೆಲ್ತ್ ಪನ್ಪೇರು ಸಾಮಾಜಿಕ ಆರೋಗ್ಯ ಈ 4 ಆರೋಗ್ಯಲ ಈ ಕ್ಷೇತ್ರಡು ತಿಕ್ಕೊಂದುಂಡು ಪನ್ಯರೆಂಕ್ ಬಾರಿ ಹೆಮ್ಮೆ ಆವೊಂದುಂಡು ದಾಯ ಪಂಡ ಭಜನೆ ಇನ್ನು ಈ 4 ಆರೋಗ್ಯಲ್ಲ ನಂಕ್ ಕೊರೊಂದುಂಡು. ಈ ಭಜನೆ ಪಂಪಿನ ವಿಷಯನು ನಮ್ಮ ಪನ್ನಗ ಶುರುವಾದ ನಮ್ಮ ಭಜನೆ ಪಂಪಿನ ಎಂಚ ಉಂಡಾಂಡನ್ನು ಪನ್ನಗ ನಮ್ಮ ಮಧ್ಯಮ ಯುಗಟ್ಟು ಪೋನಗ ಭಕ್ತಿ ಯುಗ ಅಂದೊಂಜಿ ಇತ್ತನಿಗೆ ಅವಳು ಆ ಭಕ್ತಿ ಯುಗಟ್ಟು ಶೈವ ಬೊಕ ವೈಷ್ಣವ ಪಂಥದಕಲೆ ಈ ಭಜನೆ ಎಂದು ಪಂಪಿನೇನು ಅಕಲು ಶುರು ಮಂತೆರಿಗೆ ಐದು ಬೊಕ್ಕ ದಾಸೆರ್ ನಕಲೆ ಕನಕದಾಸರು ಪುರಂದರ ದಾಸರು ಅಕಲು ದಾಸೆರ್ ನಕಲೆ ನೆಕೊಂಜಿ ತಾತ್ವಿಕ ರೂಪ ಕೊರಿಯರಿಗೆ ವ್ಯಾಖ್ಯಾನ ಮಂತೇರು ಈ ಭಕ್ತಿ ಗಾನ ಸುದೆನು ಊರೊರ್ಮೆ ಪಸರ ಏರಿಗೆ ಐದು ಬೊಕ್ಕ ವಚನ ಸಾಹಿತ್ಯದ ಕಲು ಬತ್ತೇರು ಅಕಲು ಕೂಡ ಈ ಭಜನೆಯನ್ನು ದುಂಬುಕೊನೊಂದು ಪೋಯೇರು ಐದು ಬೊಕ್ಕ ಸಾಮಾನ್ಯವಾದ ಈ ಭಜನೆ ಜಾನಪದ ಸಾಹಿತ್ಯದೊಟ್ಟಿಗೆ ಬತ್ತಂಡು ಈ ಉತ್ತರ ಕರ್ನಾಟಕದ ಕಲೆನ ತೂನಗ ಅಕಲು ಈ ಜಾನಪದ ಸಾಹಿತ್ಯದೊಟ್ಟಿಗೆ ಈ ಭಜನಾ ಕಾರ್ಯಕ್ರಮನು ಮಂತೊಂದು ಪೋಯೇರು
ಅಂಚನೆ ನಮ್ಮ ದಕ್ಷಿಣ ಭಾರತೋಡ್ಲ ಈ ಭಜನೆ ಪಂಪಿನ ಇತ್ತೆ ಭಾವಗೀತೆದೊಟ್ಟಿಗೆ ಈ ಭಜನೆಯನ್ನು ಸೇರ್ಸ ಒಂದು ಬಾರಿ ಭಕ್ತಿಡ್ ಕಲಿಯುಗಡು ದೇವೇರು ಎಂಚ ಒಲಿವೇರೆಂದು ಪನ್ನಗ ಕಲಿಯುಗಟು ದೇವೇರು ಭಕ್ತಿ ಭಾವ ಓಲುಂಡು ಭಜನೆ ಓಲುಂಡು ಅವಳು ದೇವೇರು ಒಲಿವೇರಿಗೆ ಅಂಚಾದ ಈ ಒಂಜಿ ಭಜನೆ ಪಂಪಿನ ಈ ಗುರು ನಿತ್ಯಾನಂದ ಮಂಡಳಿ ದಾಖಲೆ ಮುಲ್ಪ ಪ್ರಾರಂಭ ಮಂತದು ಈ ಪೆರ್ಣ ದೊಡ್ಡ ಮನೆ ಎತ್ತಾಕಲ್ನ ಪೂರ್ಣ ಸಹಕಾರಡು ಶ್ರೀ ಬಾಲಗಂಗಾಧರ ಸ್ವಾಮೀಜಿನ ನೇತೃತ್ವಡು ಆರಂಭ ಆಯಿನಂಚಿನ ಈ ಭಜನೆ ಇನಿ ಸಮಾಜಡು ಎಲ್ಲೆ ಜೋಕುಲೆಗೆ ಪರ್ಸನಾಲಿಟಿ ಡೆವಲಪ್ಮೆಂಟ್ ಮಂತೊಂದುಂಡು ದಾಯಪಂಡ ಇನಿತ ಜೋಕುಲೆಡ ಕೋಆರ್ಡಿನೇಷನ್ ಬಾರಿ ಕಡಿಮೆ ಉಂಡು ಎಡ್ಡೆ ಗುಣಕುಲೆನು ಬೆಡಪಾಡುನಾಂಡ ಇಂಚಿನ ಭಜನೆಗೆ ಬತ್ತಂಡ ಆ ಜೋಕುಲು 4 ಜನತ ಒಟ್ಟಿಗೆ ವಾ ರೀತಿಡು ಬದುಕೊಡು ವಾ ರೀತಿಡು ಉಪ್ಪೊಡು ಬೊಕ್ಕ ಎಂಕುಲು ಎಂಚ ಎಡ್ಡೆ ಆವಡೊಂದು ಪನ್ಪಿನೆಂದು ಬುಲೆಪಾವೊಂದುಂಡು ಅಂಚಾದು ಈ ಭಜನೆಂದು ಪನ್ಪಿನ ಬಾರಿ ಒಂಜಿ ಎಡ್ಡೆ ಮಾನಸಿಕ ಶಾಂತಿ ಕೊರ್ಪಿನ ಅಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ಮೂಲಾದುಂಡು ಈ ಭಜನೆ ಸಾಮಾನ್ಯವಾದ ಶುರುವಾಯಿನಿ ನಿತ್ಯ ಭಜನೆ ಅಂದಿಗೆ ಮಾತೆರ್ಲ ಅಕ್ಕಲಕಲ್ಲ ಇಲ್ಲಲು ಒಂಜೊಂಜಿ ದಿನ ಭಜನೆ ದಿನಾಲ ಭಜನೆ ಮನ್ಪುಯಿರು ಅವು ನಿತ್ಯ ಭಜನೆ ಎಂದು ಪನ್ಪೇರು 5 ಬೊಕ್ಕ ವಾರದ ಭಜನೆ ಎಂದು ಒಂಜಿ ವಾರಡು ಮಾತೆರ್ಲ ಒಟ್ಟಾಪೇರಿಗೆ ಅವಳು ಈ ಭಜನೆ ಎಂದು ಶುರುವಾಂಡು 5 ಬೊಕ್ಕ ಪ್ರಮುಖವಾದ ಕಾರ್ತಿಕ ಮಾಸ ಬೊಕ್ಕ ಶ್ರಾವಣ ಮಾಸಡು ತಿಂಗೊಲದ ಭಜನೆ ಸಾಮಾನ್ಯವಾದ ಇತ್ತೆ ಬಾರಿ ಕಡಿಮೆ ಒಂಜಿ ತಿಂಗೊಲು ಭಜನೆ ನಡಪುನು ಎಂಕ್ ಬಾರಿ ಹೆಮ್ಮೆ ಆವೊಂದುಂಡು ಈ ದುರ್ಗಾಕಾಳಿ ದೇವಸ್ಥಾನದ ಶ್ರೀ ನಿತ್ಯಾನಂದ ಮಂಡಳಿ ಈ ಪೂರ್ಣ ಶ್ರಾವಣ ಮಾಸಡು ಒಂಜಿ ತಿಂಗೊಲು ಭಜನೆ ಮಂತದೆ ದೇವೆರು ನಲಿಪು ನಂಚ ಮಂತದೇರಿ ಈ ಜಾಗಗು ಬತ್ತಿನಂಚಿನ ಮಾತ ಭಗವದ್ಭಕ್ತರ್ಲ ತನ್ನ ಪೂರ ಪಾಪನು ಕಳೆ ಒಂದು ಪುಣ್ಯದ ಬಟ್ಟಲ್ನ ಮುಲ್ತುರ್ದು ಪತ್ತೊಂದು ಪೋವೊಂದುಲ್ಲೇರಿ ಅಂಚಿನ ಒಂಜಿ ಪುಣ್ಯ ಕ್ಷೇತ್ರ ಇನಿಂದು ಆದುಂಡು ಅಂಚಾದು ಭಜನೆಡು 2 ವಿಧಗೆ ಒಂಜಿ ವೈಯಕ್ತಿಕ ಭಜನೆ ಒಂಜಿ ಸಾಮೂಹಿಕ ಭಜನೆ ಪಂಡದು ಈ ವೈಯಕ್ತಿಕ ಭಜನೆ ಎಂದು ಪಂಡೆಂಡ ಒರಿ ಮಾತ್ರ ಪನ್ಪಿನಂಚಿನ ಭಜನೆ ಸಾಮೂಹಿಕ ಭಜನೆ ಇನಿ ಇಂಚಿನ ಭಜನಾ ಮಂಡಳಿ ದಕಲು ಪೂರ ಮನ್ಪುನ ಹಿಮ್ಮೇಳ ಉಪ್ಪುಣಿಗೆ ಐಟ್ ತಾಳ ಲಯ ಶ್ರುತಿ ಪೂರ ಇತ್ತಿನ ಒಂಜಿ ಹಿಮ್ಮೇಳದ ಭಜನೆನ ನಾಮ ಮೂಲಕ ತೂವೊಂದುಲ್ಲ ಅಂಚನೆ ಈ ಭಜನೆ ಯಾನ್ ಪಂಡೆ ತುಲೆ ಸುರುಟೆ ಫಿಸಿಕಲ್ ಹೆಲ್ತ್ ಬಾರಿ ಎಡ್ಡ ಆಪುಂಡು ಇತ್ತೆ ಕುಣಿತ ಭಜನೆ ಸ್ಟಾರ್ಟ್ ಆತುಂಡು ನಿಗುಲು ವಾ ಯೋಗ ಕ್ಲಾಸ್ಗಳ ಪೋವೊಂದು ಇಜ್ಜಿ ವಾ ಎಕ್ಸರ್ಸೈಸ್ ಮನ್ಪೋಡುಂದ್ಲ ಇಜ್ಜಿ ಈ ಕುಣಿತ ಭಜನೆ ಎಂದು ಪನ್ಪಿನ ಇನಿ ಮಾತ ಬಾಡಿಗೆ ರಿಲ್ಯಾಕ್ಸೇಷನ್ಸ್ ಬೊಕ್ಕ ಪ್ರಮುಖವಾದ ನಂಕ್ ಮಾತ ಆರೋಗ್ಯನು ಕೊರೊಂದುಂಡು ಅಂಚಾದ ಈ ಕುಣಿತ ಭಜನೆಲ ಇನಿ ಮೂಲು ನಮ ತೂವೊಂದುಲ್ಲ ಈ ಭಜನಾ ಮಂಡಳಿ ಇಡ್ಲ ಯಾನು ತೂತೆ ಮೂಲ ಕುಣಿತ ಭಜನೆ ಆವೊಂದುಂಡು ಅಂಚನೆ ಈ ಭಜನೆದ ಬೊಕ್ಕೊಂಜಿ ಬಾರಿ ಮಲ್ಲ ನಂಕು ಒಂಜಿ ವರ ದಾದಾ ಪಂಡ ನಮ್ಮ ತಾಟಿ ಬೊಟ್ಟು ಅತುಲೆ ಕ್ಲಾಪ್ ಪಾಡುನಿ ಚಪ್ಪಾಳೆ ಈ ಚಪ್ಪಾಳೆ ಎಂದು ಪನ್ಪನ 2 ನಿಮಿಷ ನಮ್ಮ ದಿನೊಟ್ಟು ಚಪ್ಪಾಳೆ ಪಾಡ್ನ ಯಾವ್ಗೆ ನಮ್ಮ ದೇಹದ ಆರೋಗ್ಯ ಬಾರಿ ಎಡ್ಡೆ ಉಪ್ಪುಂಡು ಒಂದು ಪನ್ಪೇರಿ ಅಂಚದೆ ದಿನೊಟ್ಟು 2 ನಿಮಿಷ ಅಂಡಲ ಚಪ್ಪಾಳೆ ಪಾಡುವ ಬೇತೆ ದಿಕ್ಕಡು ನಂಕ್ ತಾಟಿ ಬೊಟ್ಟರೆ ತಿಕ್ಕುಜಿ ಆಂಡ ದೇವೇರ್ನ ಭಜನೆ ಪನ್ನಗ ನಮ್ಮ ತುಲೆ ತಾಟಿ ಬೊಟ್ಟುದು ಭಜನೆ ಪನೊಂದುಲ್ಲ ಅವು ನಮ್ಮ ಆರೋಗ್ಯಗೂ ವಾ ನಿಕುಲು ಮರ್ದಗು ಪೋಡುಂದುಲ ಇಜ್ಜಿಗೆ ಅವೇ ಯಾವುಗೆ ಮಾತಾ ಆರೋಗ್ಯನು ಕೊರಿಯರೆ 2ನೇದಾದ ಕೈ ದೆರ್ತದ ಚಪ್ಪಾಳೆ ಪಾಡುವರಿಗೆ ಕೈ ದೆರ್ತದ ಚಪ್ಪಾಳೆ ಪಾಡ್ನೆಕ್ ಒಂಜಿ ಪ್ರಮುಖವಾಯಿನ ಉವಾಚ ದಾದ ಉಂಡೊಂದು ಪನ್ನೆಂಡ ಏರಾಂಡಲ ಒಂಜಿ ವಸ್ತುನು ಕಂಡೊಂದಿತ್ತೆಂಡಗೆ ಆಯನ ಕೈ ದೆರ್ಪುಲ ಪನ್ಪೇರಿಗೆ ಕೈ ದೆರ್ಪುಲ ಪನ್ನಗ ಆಯನ ಕೈ ತಿತ್ತಿನ ವಸ್ತು ತಿರ್ತು ಬೂರ್ದು ಆಯನ ಪಾಪ ತಿರ್ತು ಪರಿಹಾರ ಆಪುಂಡೊಂದು ಅಂಚಾದ ಏರ್ ಕೈ ದೆರ್ತದ ತಾಟಿ ಪಾರ್ದು ಭಜನೆ ಪನ್ಪೇರ ಅಕಲ್ನ ಪಾಪ ಭೂಮಿಗೆ ಹರಿದು ಪೋಪುಂಡೊಂದು ಪನ್ಪಿನಂಚಿನ ಒಂಜಿ ಉವಾಚಲ ಉಂಡು ಅಂಚಾದ ಆ ಪ್ರಮುಖವಾಯ್ದಿನ ತಾಳ ಪನ್ಪಿನಂಚಿನ ಬಾರಿ ಎಡ್ಡೆ ಬೊಕ್ಕೊಂಜಿ ನಿಕುಲು ಇತ್ತೆ ಪೂರ ಕೇಂದುಪ್ಪರು ಸಾಮಾನ್ಯವಾದ ನಂಗೆ ಆಕ್ಯೂ ಪ್ರೆಷರ್ ಬೊಕ್ಕ ಆಕ್ಯೂ ಪಂಕ್ಚರ್ ಪನ್ಪಿನ 2 ಚಿಕಿತ್ಸೆ ತಿಕ್ಕೊಂದುಂಡು ಪಂಡ ನಮ್ಮ ಫುಲ್ಲು ಬಾಡಿ ನಮ್ಮ ಕೈತ ನರಟುಂಡು ಉದಾಹರಣೆಗೆ ತುಲೆ ತರೆಬೇನಾಂಡ ಇಂಚ ಪೂಜಿಲೆ ಎಂದು ಪನೊಂದು ಉಪ್ಪೇರಿ ಹಾರ್ಟ್ ಆಂಡ ಮೂಲು ಒತ್ತುಲೆ ಎಂದು ಪನೊಂದು ಉಪ್ಪೇರಿ ನಮ್ಮ ಈ ತಾಳ ಪಾಡ್ನಗೆ ಆಕ್ಯೂ ಪ್ರೆಷರ್ ಬೊಕ್ಕ ಆಕ್ಯೂ ಪಂಕ್ಚರ್ ಪನ್ಪುನ ಚಿಕಿತ್ಸೆ
ನಂಗೆ ಆಟೋಮೆಟಿಕ್ ಆದ ನೆಟ್ಟು ತಿಕ್ಕುನೆರ್ದಾದು ನಮ್ಮ ಮಾತ ದೇಹದ ಅನಾರೋಗ್ಯಲ ಪೋದು ಉತ್ಸಾಹ ಬೊಕ್ಕ ಹುರುಪು ಈ ತಾಟಿ ಬೊಟ್ಟು ನೆರ್ದಾದು ಜಿಂಜೊಂದುಂಡಿಗೆ ಅಂಚಾದು ಈ ತಾಟಿ ಬೊಟ್ಟುನ ಉಂಡತೆ ಇಂದು ಬಾರಿ ಎಡ್ಡೆ ಎಂದು ಪನ್ಪೇರು ಭಜನೆಡು ಮಾತ್ರ ನಂಕ ಇಂಚಿ ತಾಟಿ ಬೊಟ್ಟು ನಂಚಿನ ತಿಕ್ಕುನಿ ಬೊಕ್ಕ ಏರು ತಾಟಿ ಬೊಟ್ಟು ವೇರು ತೂಲೆ ಅಕಲೇನು ಪನ್ಪೆರಿತ್ತೆ ಕೊರೋನಾ ಬತ್ತುನೆರ್ದೊಕ್ಕ ಮಸ್ತ್ ಜನ ಪಂಡೇರ್ತುಲೆ ನಿಖಲು ಸ್ಯಾನಿಟೈಸರ್ ಪಾಡಿನಾಗ ನಿಖಲ ಪೂರ ರೇಖೆ ಮಾಜೊಂದುಂಡು ಅಂಚನೆಗೆ ಭಜನೆ ಪನ್ನಗ ನಮ್ಮ ಬೊಚ್ಚಂದನ ರೇಖೆ ಉಪ್ಪುಂಡತೆ ನಮ್ಮ ಜೀವನೋಡು ದಾದಾಂಡಲ ನಂಗೆ ನಷ್ಟ ಕನಪಿನಂಚಿನ ರೇಖೆ ಅವು ಮಾಯ ಆಪುಂಡಿಗೆ ಪಂಡ ತಾಟಿ ಬೊಟ್ಟುನಗ ಎಡ್ಡೆ ರೇಖೆ ಬತ್ತದಿಗೆ ಆ ಹಾಳು ರೇಖೆ ಮಾಯ ಆಪುಂಡೊಂದು ಪನ್ಪಿನಂಚಿನ ಒಂಜಿ ಭಕ್ತಿದ ಉವಾಚಲ ನೆಟ್ಟು ನಮ್ಮ ತೂವೊಂದುಲ್ಲ ಆತೆ ಅತ್ತಂದೆ ಈ ದಿನನಿತ್ಯ ನಮ್ಮ ಕೈ ಕೆಂಪಾಯ್ನೇಟ ತಾಟಿ ಬೊಟ್ಟೆಂಡಾಗೆ ನಂಗೆ ಸರಿಯಾದ ನಮ್ಮ ಜೀವನಡು ಬೇತೆ ದಾಲ ಬೊರ್ಚಿಗೆ ಅಕಲ್ ಮರ್ದಗ್ ಅಕಲ್ ಸೈನೇಟ ಪೋಡೊಂದಿಜ್ಜಿಗೆ ತಾಟಿ ಬೊಟ್ಟುಂಡ ಕೆಂಪಾಯ್ನೇಟ ತಾಟಿ ಬೊಟ್ಟೊಡಿಗೆ ಕೈಟ್ ತುಲೆ ಭಜನೆ ಎಂದು ಪನ್ಪಿನ ಈ ದುರ್ಗಾಕಾಳಿ ದೇವಸ್ಥಾನದ ಈ ಪುಣ್ಯಕ್ಷೇತ್ರಡು ಏತ್ ಮಲ್ಲ ನಿಖಿಲೆಗ್ ಭೌತಿಕ ವಾಯಿನಂಚಿನ ಆರೋಗ್ಯನು ಕೊರೊಂದುಲ್ಲೇರೆಂದು ಪನ್ಪಿನೇನು ಯಾನು ಮೂಲು ಬಾರಿ ಖುಷಿಟ್ಟು ಪನೊಂದುಲ್ಲೆ ಅಂಚನೆ ನರಮನೆಗ ಮಾನಸಿಕ ಇನಿ ಮಸ್ತ್ ಸ್ಟ್ರೆಸ್ ಉಂಡು ಒಂಜಿ IT ಇಂಜಿನಿಯರ್ BTech MTech ಮಂತನಕಲ್ಡ ಕೇಳ್ನಿ ಅಕಲೆ ಏಪತ್ತೂನಗಲ ಸ್ಟ್ರೆಸ್ ಉಡುಪುವೇರು ಅಕಲ್ನ ಸ್ಟ್ರೆಸ್ ಕಡಿಮೆ ಆವಡಾಂಡಗೆ ಅಕಲೆ ಇಂಚಿನ ಪುಣ್ಯಕ್ಷೇತ್ರಗೂ ಬರ್ತದೆ ಈ ದೇವೇರ್ನ ಸಂಕೀರ್ತನೆ ಭಜನೆ ಪನ್ಪಿನ ಸಂಕೀರ್ತನೆ ಕೇಂಡ ಅಕಲ್ನ ಮಾನಸಿಕ ಶಾಂತಿ ತಿಕ್ಕುಣೊಂದು ಪನ್ಪೇರು ನಮ್ಮ ಇನಿ 1 ಲಕ್ಷ 2 ಲಕ್ಷ ಕೊರ್ದು ನಮ್ಮ ದಾದಾ ದೆತೊನೊಲಿ ಪಂಡ ಒಂಜಿ ಹಾಸಿಗೆ ದೆತೊನೊಲಿ ಆಂಡ ನಿದ್ರೆ ನಂಕ್ ಬರ್ಪುಜಿ ಆಂಡ ಇನಿ ನಿದ್ರೆ ಬರ್ಪುಂಡು ತುಲೆ ಮೂಲು ಬತ್ತಿನ ಪೂರಾ ಭಗವದ್ಭಕ್ತರು ಸರಿಯಾದ ಇಂಚಿನ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮಡು ಭಾಗವಹಿಸದು ಮನಸ್ಸಿಡಿತ್ತಿನ ಮಾತ ಚಿಂತೆನು ಬುರ್ದು ಎಡ್ಡೆ ರೀತಿಡು ಒಪ್ತುಂಡ ಅಕ್ಕಲಿಗೆ ವಾ ಪೊರ್ಲುದ ನಿದ್ರೆ ಬರ್ಪುಂಡು ಒಂದು ತುಲೆ ಇತ್ತಿನ ಮೂಲು ಮಲ್ಲ ಮಲ್ಲ ಜನಕ್ಲೇನು ತೂಂಡನೆ ಗೊತ್ತಾಪುಂಡು ಒಂಜಿ ಗಾದೆ ಉಂಡು ತುಲೆ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವರವ ಪಡೆಯುವಿರಂತೆ ಕಾಣಿರೋ ಒಂದು ಅಂಚಾದು ನಮ್ಮ ದಾದ ನಂಕ ತಿಕ್ಕಿದಿಂದ ಆಯ್ತ ಒಂಜಿ ಅಂಶ ನಮ್ಮ ಕೊರಡೊಂದು ಪನ್ನೊಂದುಲ್ಲೇರು ಸಮಾಜಗೂ ಅಂಚಿನ ಒಂಜಿ ಕಾರ್ಯ ತುಲೆ ಮೂಲು ಆವೊಂದುಂಡು ಎನ್ನೊಂಜಿ ಬಾಲರೇನನ್ನು ತೂವೊಂದುಂಡು ಅಲ್ಲಿ ಬಾಂಬೆರ್ದು ಬತ್ತದು ಆಲು ಮೂಲು ಕೆಲವು ಭಜನೆ ಪನ್ಪಿನ ತೂನಗ ಎಂಕ್ ಕೆಲವು ವಿಡಿಯೋ ಕಡಪರೊಂದು ಉಪ್ಪಲು ಭಜನೆದ ಆಲು ಪನ್ಪಿನ ಧಾರ್ಮಿಕ ಕಾರ್ಯಕ್ರಮಡು ಆಲ್ ಕಾಲೇಜಿಡು ಕೂಡ ಎಂಕ ಅಲ್ಲ ಪ್ರಿನ್ಸಿಪಾಲ್ ಫೋನ್ ಮಂತು ಪನೊಂದುಲ್ಲೇರು ಇರ್ನ ಮಗಲುಲ್ಲಲತೆ ಆಲ್ ಎಡ್ಡೆ ಪುದರ್ಕನ ಒಂದುಲ್ಲ ಕಾಲೇಜಿಡು ಕಾರಣ ಇಂಚಿನ ಧಾರ್ಮಿಕ ಕ್ಷೇತ್ರಡು ಆ ಜೋಕುಲು ಮಲ್ಲ ಒಂದೆತ್ತಿನೆರ್ದಾದು ಅಕಲೆಗೆ ತಿಕ್ಕು ನಂಚಿನ ಸಂಸ್ಕೃತಿ ಎಡ್ಡೆ ಆದೊಪ್ಪುಂಡು ಅಂಚಾದು ಮೂಲು ಮೌರ ಮಾನಸಿಕ ಆಧ್ಯಾತ್ಮಿಕ ಚಿಂತನೆ ಎಂಕೆಲ್ನ ಎದುರೇ ಕುಲ್ಲುದೇರು ಮಾತಾಮಯಿ ಆಧ್ಯಾತ್ಮಿಕ ಚಿಂತನೆ ಪಂಡ ನಮಡ ಉಪ್ಪಿನ ದೇವಿರೇನು ಭಕ್ತಿ ಮನ್ಪುನ ಚಿಂತನೆ ತುಲಾರೇನ್ ತೂನಗನೆ ಗೊತ್ತಾಪಣತೆ ನಮಾರಿಗೆ ಅಡ್ಡ ಬರುವ ಅಂಚಿನ ಆಧ್ಯಾತ್ಮಿಕತೆ ಇಂಚಿನ ಕ್ಷೇತ್ರಡು ನಂಗೆ ತಿಕ್ಕು ನಿಂದು ಪಂಡ ನಂಗೆ ಆ ಭಕ್ತಿ ಭಾವ ಬತ್ತದು ನಮ್ಮ ಪಾಪ ಪೂರ ಪರಿಹಾರ ಅದು ನಮ್ಮ ಪೂರ ಪುಣ್ಯದ ಚೀಲನು ಪತ್ತೊಂದು ಪೋಪಗೆ ಈತು ಪೂರ ಎಡ್ಡಾಂಡ ನಮ್ಮ ಲಾಸ್ಟ್ಗೆ ಓಲ್ ಎಡ್ಡಾಪಿ ನಿಂದು ಪಂಡಗೆ ಸಮಾಜೋಡು ಜಾನ್ ಎಫ್ ಕೆನಡಿ ಒಂಜಿ ಪಾತೆರ ಪನ್ಪೆ ಡೋಂಟ್ ಆಸ್ಕ್ ವಾಟ್ ದ ಸೊಸೈಟಿ ಕ್ಯಾನ್ ಡೂ ಫಾರ್ ಯು ಬಟ್ ಆಸ್ಕ್ ವಾಟ್ ಐ ಕ್ಯಾನ್ ಡೂ ಫಾರ್ ದ ಸೊಸೈಟಿ ಇಂದು ಸಮಾಜ ಎಂಕ್ ದಾದ ಕೊರ್ತುಂಡೊಂದು ಕೇನೊಚ್ಚಿ ಯಾನ್ ಸಮಾಜಗೂ ದಾದ ಕೊರ್ತೇಂದು ಕೇಳಲೇಂದು ಅಂಚಾದು ಈ ಒಂಜಿ ಕ್ಷೇತ್ರ ಸಮಾಜಗೂ ಬಾರಿ ಮಲ್ಲ ಕೊಡುಗೆ ಕೊರೊಂದುಂಡು DVG ಪನ್ಪೆರು ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿ ಸುರಿಸೆ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಗೆ ಎಲ್ಲರೊಳಗೊಂದಾಗು ಮಂಕುತಿಮ್ಮ ಅಂದು DVGನ ಕವನದ ಪ್ರಕಾರ ಮಾತೆರ್ಲ ಹುಲ್ಲಾಗು ಬೆಟ್ಟದಡಿ ಪಂಡ ಒಂಜಿ ಮಲ್ಲ ಬೆಟ್ಟ ಇತ್ತಂಡಲ ಅಲ್ಪ ತಿರ್ತಿರ್ದು ಪಂತಿ ಇತ್ತಂಡಗೆ ಏರಾಂಡಲ ಒರಿ ಬೂರುಂಡಲ ಸೈಪುಜೆ ಅಂಚನೆ ದಾದಾಂಡಲ ಕಂಜಿ ಕೈಕಂಜಿಲು ಬತ್ತನ ತನ್ನ ಬಡವಲ್ನ ಅಂಚ ನಮ್ಮ ಬದುಕೊಡಿಗೆ ಸಮಾಜಗೂ ಅಂಚಾದು ದಾದಾಂಡಲ ಆಂಡಲ ಬೊಕ್ಕ ಮನೆಗೆ ಮಲ್ಲಿಗೆ ಯಾಗುಂದು ಪಂಡ ಏಪಲ ಇಲ್ಲದ ಕಲೆಗೆ
ನಮ್ಮ ಸಮಾಜಗೆ ಎಡ್ಡೆ ಮನ್ಪುನಿ ಪಂಡ ನಮ್ಮ ಇಲ್ಲದಕ್ಲೆಗ್ ಬೊಕ ಬೇತಕ್ಲೆಗ್ ಎಡ್ಡೆ ಮನ್ಪುನಿ ಬೊಕ ವಾ ಕಷ್ಟ ಬತ್ತಂಡಲ ನಮ್ಮ ಐಕ್ ಎದೆ ಗುದ್ದಂದೆ ಉಪ್ಪೊಡಾಂಡಂದೆ ಇಂಚಿನ ಕ್ಷೇತ್ರಗೂ ಪೂರ ಬರಡು ಇಂಚಿನ ಕ್ಷೇತ್ರಗೂ ಬತ್ತಂಡ ಅಲ್ಪ ವಾ ಕಷ್ಟಲ ಉಪ್ಪುಜಿ ಐನು ನಮ್ಮ ಬೆಲ್ಲದೆಲಕ ದೆತೊಂದುಪ್ಪ ಎಡ್ಡೆ ರೀತಿಡ್ ಬದುಕೊಂದುಪ್ಪ ನಮ್ಮ ಇನಿ ವಾ ರೀತಿಲ ಡಿಪ್ರೆಷನ್ ಆಯರೆ ಸಾಧ್ಯ ಇಜ್ಜಿ ಅಂಚಾದು ಲಾಸ್ಟ್ಗೆ ಪನ್ಪೇರಿ ಎಲ್ಲರೊಳಗೊಂದಾಗು ಪಂಡ ಮಾತೆರೆಲ್ಲ ನಮ್ಮ ಬಂಧುಲು ಎನ್ನದು ನಮ್ಮ ಮಾತ ಎಡ್ಡೆ ಆಂಡ ಎಡ್ಡೆ ಪ್ರೀತಿ ಎಡ್ಡೆ ಸೌಹಾರ್ದತೆ ಬೊಲೆ ಪಾಂಡ ನಮ್ಮ ಸಮಾಜಡು ಎಡ್ಡೆ ರೀತಿಡು ಬದುಕುವ ಅಂದು ಪನ್ಪುನೆಕ್ ತೂಲೆ ಮೂಲು ಕುಲುದು ನಕಲೆ ನಂಕ್ ಮಲ್ಲ ಮಲ್ಲ ಜನಕೊಲು ಮೂಲು ಸಭೆ ಟುಪ್ಪಿನಂಚಿನ ಮಲ್ಲ ಮಲ್ಲ ಜನಕೊಲು ಪುರ ಉದಾಹರಣೆ ಅಂಚಾದ ದಾದಾಂಡಲ ಮನ್ಪುಣಗ ನಮ್ಮ ಏಪಲ ಸಮಾಜಗೂ ಎಡ್ಡೆ ಮನ್ಪೊಡೊಂದು ಪನ್ಪಿನೇನು ಇಂಚಿನ ಕ್ಷೇತ್ರಡು ನಂಕ ಅಂಚಿನ ಭಾರಿ ರೀತಿದಂದು ತಿಕ್ಕುಂಡು ಅಂಚಾದು ಓದಿ ಬ್ರಾಹ್ಮಣನಾಗು ಕಾದಾಡಿ ಕ್ಷತ್ರಿಯನಾಗು ದುಡಿದು ಶೂದ್ರನಾಗು ಏನಾದರಾಗು ನೀ ಮೊದಲು ಮಾನವನಾಗು. ಬನ್ನಗ ನೀ ಮಸ್ತ್ ಖುಷಿಯಾಂಡು ಆಂಡ ಮುಲ್ಪದ ಸ್ವಾಮಿಲೆಲ್ಲ ಯಾನು ಸ್ಮರಣೆ ಮಲ್ತೊನ್ಬೆ ಒಂಜಿ 10 ವರ್ಷಗೂ ದುಂಬು ಕ್ಷೇತ್ರದ್ದು ನಡತನಂಚಿನ ಸಂಸ್ಕಾರೋತ್ಸವ ಅಂದು ಒಂಜಿ ಕಾರ್ಯಕ್ರಮ ಪೂಜೆ ಗುರುಕುಲು ಪಾಡ್ದಿತ್ತೀರು. ಆ ಕಾರ್ಯಕ್ರಮ ಮೂಲು ಭಾರಿ ವಿಜೃಂಭಣೆ ನಡೆತಿತ್ತು. ಅಪ್ಪಗ ಸ್ವಾಮಿಲ್ ಎತ್ತೀರು ಮುಲ್ತಾರ ಸ್ವಾಮಿಲ್ ಎತ್ತೀರು ಭಾರಿ ಪೊರ್ಲು ಸಾಕಾಯ ಕೊರ್ದು ಐನು ಯಶಸ್ಸು ಮಲ್ತನಂಚಿನ ಕೀರ್ತಿ ಸಾನ್ನಿಧ್ಯಗೂ ಮಾತ ಬಂಧುಲೆಗ್ ಸೇರ್ದಣಂದು ಪನೆಯರನ್ನು ಸಂತೋಷ ಪಡೆಯೊಂದುಲ್ಲೆ ಐಕಾದು ಸುಮಾರು ವರ್ಷ ಆಂಡು ಅಳ್ಳ ಐನು ನೆನೆತೊಂದು ಯಾನು ಈ ಪೊರ್ತುಡ್ಲ ಅಭಿನಂದನೆಯನ್ನು ಕೊರೊಂದುಲ್ಲೆ. ಶ್ರಾವಣ ಮಾಸದ ಈ ಒಂದು ಶುಭ ಸಂದರ್ಭ ಅಕ್ಕೆ ಬಹುಶಃ ಬಾರಿ ಪೊರ್ಲು ಪಂಡಿರೇನು ಪ್ರಾಸ್ತಾವಿಕತೆಡು ಪೂರ ಪಂಡಿರು ಭಜನೆದ ಮುಲ್ತ ಮಾಹಿತಿನ ಮಾತ ಪಂಡಿರು. ಆ ಭಜನೆ ಏತು ಫಲ ಕೊರ್ತುಂಡು ಒಂದು ಆ ದುಂಬುದ ಒಂಜಿ ದೊಡ್ಡ ಮುಲ್ಪ ಭಜನೆನ ಮಲ್ತನೆಡ್ದಾವರ ಆಯ್ತ ಪರಿಣಾಮ ಬಹುಶಃ ನಂಗೆ ಕಣ್ಣಿಗೆ ಸಾಕ್ಷಿಯಾದ ಈ ಕ್ಷೇತ್ರ ತೋಜೊಂಡು ಪನೇರ ಸಾಧ್ಯ ಉಂಡು ಅಂಚಾದ ಭಜನೆಗೆ ಏತು ಶಕ್ತಿ ಇಂದು. ಈ ಶ್ರಾವಣ ಮಾಸ ಅಂದು ಪಂಡ ನಮ್ಮ ದುಂಬು ಮಾತಕ್ಕೆ ಏನೊಂದಿತ್ತ ಆ ಒಂಜಿ ತಿಂಗಳು ಒಂದು ಪಂಡ ಅಲ್ಪ ರಾಮಾಯಣ ಪ್ರವಚನಾಪುಡು ಮಹಾಭಾರತ ಪ್ರವಚನಾಪುಡು ಬೇತೆ ಬೇತೆ ಕ್ಷೇತ್ರಲೇಡು ದಾಯನ್ ಪಂಡ ಆ ತಿಂಗಳು ಇಡೀ ತಿಂಗಳು ಆ ಧಾರ್ಮಿಕ ಸಚ್ಚಿಂತನೆಡು ನಡಪನಂಚಿನ ಕಾರ್ಯಕ್ರಮ ಅಲ್ಪಲ್ಪ ಆಯ್ನೆ ನಮಗೇನೊಂದುಪ್ಪ ಆಂಡ ಅಮೂಲು ಇಡೀ ತಿಂಗಳು ನಡತನಂಚಿನ ಸಾಕ್ಷಾತ್ ನಂಗೆ ತೋಜೊಂದುಂಡು. ನಮ್ಮ ಮಾತ ಒಂಜಿ 2 ವರ್ಷಡು ಗೊಂದಲೋಡು ಇತ್ತ ಉಲ್ಲ ಇತ್ತೆಲ್ಲ ಆಂಡ ಮುಲ್ಪದ ಈ ಸಾನ್ನಿಧ್ಯೋಡು ಮುಲ್ಪದ ಬಂಧುಲು ಅವು ಒವ್ವೇ ಒಪ್ಪಡು ಕರೋನಾ ಬರಡು ಒವ್ವೇ ಅಲ್ಲೇ ಬರಡು ಆಂಡ ಎಂಕಲ್ ಐನು ಮಾತ ಗಣನೆಗೆ ದೆತೋನುಜ ಎಂಕಲ್ನ ಈ ಧಾರ್ಮಿಕ ಚಿಂತನೆ ಈ ಧಾರ್ಮಿಕ ಸತ್ರ ಇನ್ನು ಮಾತ ದೂರ ಮಲ್ಪುಂಡು ಪನ್ಪನಂಚಿನ ಒಂಜಿ ಆ ದೃಢ ಸಂಕಲ್ಪ ಇತ್ತನೆಡ್ದಾವರ ಈ ಒಂಜಿ ತಿಂಗಳು ಪರ್ಯಂತ ನಡತನಂಚಿನ ಈ ಭಜನಾ ಕಾರ್ಯಕ್ರಮ ಯಶಸ್ಸು ಆತುಂಡು ಇನಿಂದು ಪಂಡ ಸಂತೋಷ ಆಪುಂಡು ಐಕ್ಯಾದು ನನೋರು ಹಾಕ್ಲೆಗ್ ಈ ಸಮಿತಿದಾಕ್ಲೆಗ್ ನಿತ್ಯಾನಂದ ಭಜನಾ ಮಂಡಳಿ ಎಂದು ಏನು ತೆರಿಯೆ ಅಂಚನೆ ಐತೊಟ್ಟಿಗೆ ಸಾಕಾಯ ಮಂತನ ಮಾತ ಬಂಧುಲೆಗ್ಲ ಅಭಿನಂದನೆ ಕೊರೊಂದುಲ್ಲೆ. ನಮ್ಮ ಭಾರತ ಅಂದ್ ಪನ್ಪ ಭಾರತ ಅಂದಾಯೆ ಬಹುಶಃ ಭಾರತ ಇನಿ ಜಗತ್ತಿಗೆ ಒಂಜಿ ಆಧ್ಯಾತ್ಮಿಕ ಬೊಲ್ಪುನು ಕೊರ್ನಂಚಿನ ಒಂಜಿ ದೇಶ ಇತ್ತಂಡ ಅವು ನಮ್ಮ ಭಾರತ. ಭಾರತ ಅಂತ ಪನ್ಪನ ಶಬ್ದದಲ್ಲೇ ನಂಗೆ ತೆರಿಯೋಲಿ ಭಾವ ರಾಗ ತಾಳ ಅಂದು ಭಾರತ ಅಂದ್ಲ ಇನ್ ಪನೋಲಿ ನನೊಂಜಿ ಏಪಲ ಭಗವತ್ ಚಿಂತನೆಡು ಉಪ್ಪುನಂಚಿನ ಭಾರತೀಯರು ಇತ್ತನಕಲು ಅವು ಭಾರತ ಅಂದು ಪನೋಲಿ ಅಂಚೆ ನಡೆದಾದು ಈ ಜಗತ್ತಿಗೆ ನಮ್ಮ ಇಲ್ಲಿ ಕಟ್ಟುಬ ಇಲ್ಲಿ ಕಟ್ಟನಾಗ ಒಂಜಿ ದೇವರನ್ನ ಕೋಣೆಲ್ಲ ನಿರ್ಮಾಣ ಮಲ್ಪ ಅಂಚಿನ ಜಗತ್ತಿಡ್ಲ ಒಂಜಿ ದೇವಿರ್ನ ಕೋಣೆ ಅವು ಒಂದು ಪಂಡನ ಅವು ನಮ್ಮ ಭಾರತ ದೇಶ ಅಂದು ಪಂದ್ರೆ ನಂಗೆ ಮಸ್ತ್ ಹೆಮ್ಮೆ ಆಪುಡು. ಈ ಭಗವತ್ ಚಿಂತನೆ ಎಂದು ಭಗವತ್ ಸಂಕೀರ್ತನೆ ಎಂದು ನಮ್ಮ ಪುರಂದರದಾಸರನ್ನ ಆ ಒಂಜಿ ಪದ್ಯಡು ತೂಪ ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆ ನಾನಿಂಬೆ ಎಂದು ಪಂಡ ನಮ್ಮ ಮನ್ಪುನಂಚಿನ ಆ ಭಗವತ್ ಸಂಕೀರ್ತನೆ ಅವು ಕೇವಲ ಪಿದೈದಕ್ಲೆ ಕೇಂದ್ರೆತ್ತು ಐಟು ಭಾವನೆ ಮುಖ್ಯವಾದ ಪೊಡು ತಾಳ ರಾಗ ತಾಳದೊಟ್ಟಿಗೆ ಆ ಭಾವನೆ ಸೇರಣ ಭಕ್ತಿ ಭಾವ ಸೇರಣ ಅವು ದೇವರು ಸ್ವೀಕಾರ ಮಲ್ಪುವರಿಗೆ
ನಂಗೆ ಅಕ್ಕೆ ಪಂಡೇರು ದುಂಬುದ ಕಾಲ ಅಂದು ವೈದಿಕ ಯುಗ ಅಂದು ಏನು ಪನ್ಪೇರು ಆ ಪೊರ್ತುಡು ಭಗವಂತನ ಎಂಚಿನ ಆರಾಧನೆ ಮಲ್ಪೊಲಿ ಇಂದು ಪಂಡ ಅಕ್ಕಲ್ ಪೂರ ಯಜ್ಞ ಯಾಗಾದಿದ ಮುಖಾಂತರ ಭಗವಂತನ ಅನುಸಂಧಾನ ಮಲ್ತೊಂದಿತ್ತೀರು. ಆಂಡ ಕಾಲಕ್ರಮೇಣ ಮಲ್ತು ಅನ್ನಾಗ ಜನಸಾಮಾನ್ಯರಿಗೆ ಏನು ಮಲ್ಪೆರೆ ಕಷ್ಟ ಸಾಧ್ಯಾಪನಂಚಿನ ಪೊರ್ತುಡು ಎಂಚ ಇನ್ನು ಆರಾಧನೆ ಮಲ್ಪೊಲಿ ಇಂದು ಪನ್ಪುನಂಚಿನ ಆ ಪೊರ್ತು ಉಪ್ಪುನಗ ಈ ದಾಸ ಶ್ರೇಷ್ಠರು ತುಕಾರಾಮರಾದುಪ್ಪು ಪುರಂದರದಾಸರಾದುಪ್ಪು ತಣ ರಾಮದಾಸರು ಇಂಚಿನ ದಾಸಶ್ರೇಷ್ಠರ ನಕ್ಲು ಅಭಂಗದ ಮೂಲಕ ನಿಕ್ಲು ಯಜ್ಞಾಗ ಮಲ್ಪೊಡೊಂದಿಜ್ಜಿ ಗ್ರಾಮ್ಯ ಭಾಷೆದ ಮೂಲಕ ಆ ಭಗವಂತನ ಅನುಸಂಧಾನ ಮಲ್ತಂಡ ಅವು ಅರೆಗು ಎತ್ತುಂಡು ಅರ ಸ್ವೀಕಾರ ಮಲ್ಪೇರು ಅಲ್ಪ ಭಗವತ್ ಸಾಕ್ಷಾತ್ಕಾರ ಸಾಧ್ಯ ಉಣ್ಣುನ್ ಪನ್ಪುನ ನೆಲೆಟ್ ಅನೇಕ ರೀತಿದ ಅಭಂಗೊಲೆನು ಕೀರ್ತನೆನು ನಾವು ಮಾತೈತೆ ತೋಂದುಲ್ಲ. ಪುರಂದರದಾಸರ್ನ ಜೀವನ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಬ್ಬು ಅರ ಅಗರ್ಭ ಶ್ರೀಮಂತರಾದಿತ್ತೇರು. ವಜ್ರದ ಒಂಜಿ ವ್ಯಾಪಾರಸ್ಥ ಜೀವನ ಮಲ್ತೊಂದಿತ್ತೇರು. ಅರೆಗೆ ನವಕೋಟಿ ನಾರಾಯಣ ಅಂದ್ಲ ಪುದರಿತ್ತುಂಡು ಶ್ರೀನಿವಾಸ ನಾಯಕ ಅಂದ್ರೆ ಅರ್ನ ಸುರುತ ಪುದರು ಆಂಡ ಆರ್ನ ಗುಣನಡತೆ ಎಂಚೆತ್ತಂಡು ಪಂಡ ಅರಂತೆ ಜಿಪುಣತ ನೋಡಿತ್ತೇರಿಗೆ ಲೂಭಿಯಿಂದ ನಮ್ಮ ಪನ್ಪತುಲಿ ಆರು ಒಂಜಿ ಪೈಸೆ ಏರೆಗ್ಲ ದಾನ ಮಲ್ತದುಪ್ಪಂದು ಆಂಡ ಐಕ್ ವಿರುದ್ಧವಾದ ಆರ್ನ ಬುಡೆದಿ ಸರಸ್ವತಿಯಿಂದ ಆರು ಅದೇ ದಾನ ಮಲ್ತೊಂದಿತ್ತೇರು ದಾನ ಬುದ್ಧಿದಾರಿತ್ತೇರು ಅದು ತೊಟ್ಟಿಗೆ ಭಗವಂತನ ಆ ಗುಣಗಾನನು ಮಲ್ತೊಂದಿತ್ತೇರು. ದಾನ ಬುದ್ಧಿ ಆಡ ಇತ್ತುಂಡಲ ಅರೆ ಕೊರ್ಪುನಂಚಿನ ಅವಕಾಶ ಇಜ್ಜಾಂಡು ದಾಯನ್ ಪಂಡ ಕಂಡನಿ ಒಂಜೆಲ್ಲ ಕೊರ್ರೆ ಬಿಡೊಂದಿಜ್ಜಾಂಡು ಆಂಡ ಈ ಪೊರ್ತುಡು ಭಗವಂತೆ ಆ ಸರಸ್ವತಿನ ಗುಣ ನಡತಿನ ತೂದು ಈ ಬೇರೆನು ಶ್ರೀನಿವಾಸ ನಾಯಕರೇನು ಪರಿವರ್ತನೆ ಮಲ್ಪಡು ಪನ್ಪುಂಚಿನ ನೆಲೆಟ್ ಆ ವೇಷ ಪಲ್ಲಟನೆ ಮಂತದ್ದು ಬ್ರಾಹ್ಮಣನ ವೇಷಡು ಬತ್ತದು ಅವು ಕತೆ ಮಸ್ತ್ ದುಮು ಪೋಪುಂಡು ಐಡ್ ಬುಕ್ಕ ಆಡೆ ಬರ್ಪೇರು ಶ್ರೀನಿವಾಸ ನಾಯಕನ ಅಂಗಡಿ ಬತ್ತದು ಎನ್ನ ಮಗಕ್ಕೆ ಉಪನಯನ ಅವಡು ದಾಲ ದಾನ ಕೊರಡು ಪನ್ನಗ ಮುಲ್ಪ ದಾಲ ಇಜ್ಜಿ ಮುಲ್ಪ ಕುರ್ಪುನಂಚಿನ ದಾಲ ಇಜ್ಜಿ ದುಂಪೋಲೆ ಎಂದು ಪನ್ಪೇರು ರಡ್ನೆ ದಿನ ಬರ್ಪೇರು ಅಪಗಲ ದುಮ್ಮು ಕಡಪುಡುವೇರು ರಡ್ಡು ಮೂಜಿ ದಿನ ಬತ್ತಣಲ ಒಂಜಿ ಪೈಸೆ ಕೊರಂದನಂಚಿನ ಶ್ರೀನಿವಾಸ ನಾಯಕರ್ನ ಇಲ್ಲಡೆ ಮನದಾನಿ ಈ ಬ್ರಾಣೆ ಪಂಡ ಅವು ದೇವೇರ್ನ ರೂಪನೇ ದೇವೇರ್ನ ನನ್ನೊಂಜಿ ರೂಪ ಪಲ್ಲಟನೆ ಮಂತದ್ದು ಸರಸ್ವತಿನ ಇಲ್ಲಡೆ ಪೋಪೇರು ಸೀದ ಪೋದಾನಾಗ ಅಲ್ಪ ಕೇನ್ಬೇರಿಗೆ ದಾನ ಕೇನ್ಬೇರಿಗೆ ಎನ್ನ ಮಗಕ್ಕೆ ಉಪನಯನ ಅವಡು ದಾಲಾಣ್ಣ ಕೊರ್ಪರ ಅಂದಕ್ಕೆ ಎನ್ನಗ ಅಲ್ಲಿ ಪನ್ಪಲ್ಲಿಗೆ ಎಂಕ್ ಕೊರಡು ಒಂದು ಮನಸ್ಸುಂಡು ಆಂಡೆ ಆನೆ ಎಂಚ ಕೊರೋಲಿ ಕೊರ್ಪುಲೆಕ್ಕ ಇಜ್ಜಿ ಒಂದು ಪನ್ನಗ ಈರು ಕಣ್ಣನ ಇಲ್ಲದ ದಾಲ ಕೊರೊಡ್ಚಿ ಅಪ್ಪ ಇಲ್ಲದ ದಾಲ ಇತ್ತಂಡ ಈರೆ ಪತ್ತೊಂದು ಬತ್ತುಪುರ ಏನು ಕೊರ್ಲೆ ಎಂದು ಪನ್ನಗ ಅವಲ ದಾಲ ಇಜ್ಜಾಂಡು ಅಪ್ಪಗ ಬ್ರಾಣೆನೆ ಪನ್ಪೇರಿಗೆ ಈರ್ನ ಮೂಂಕುಡೊಂಜಿ ಮೂಂಕುತ್ತಿ ಉಂಡತೆ ಇನ್ನು ದಾಗ್ನ ಕೊರ್ಲೆ ಎಂದು ಅಪ್ಪಗ ಒರ ಅಲ್ಪನೆ ಉಂತುಪಲ್ ಸರಸ್ವತಿ ಆಂಡ ಉಲೈ ಪೋದು ಐನ ದೆತ್ತದು ಬತ್ತು ಕೊರ್ಪಲ್ಲಿಗೆ ಐನ ದೆತ್ತೊಂದು ಪೋದು ಅವ್ವೆ ಕಣ್ಣನಿ ಆ ಅಂಗಡಿಗೆ ಪೋಪೇರು ವಜ್ರದ ಅಂಗಡಿಗೆ ಪೋಪೇರು ಕಣ್ಣನ್ನಾಡೆ ಪೋದು ಐನ ಕೊರ್ಪೇರಿಗೆ ಕೊರ್ದಾನಾಗ ಅರೆಗೆ ಸಂಶಯ ಬರ್ಪುಡು ಎನ್ನ ಬುಡದಿನ ಮುಂಕುತ್ತಿದ ಲೆಕ್ಕನೆ ಉಂಡು ಪಂಡದು ಐನ ದೀದು ಎಂಗ ದುಡ್ಡು ಕೊರ್ಲೆ ಎಂದು ಪನ್ನಾಗ ಯಾನ್ ಇನಿ ಕೊರ್ಪುಜಿ ಎಲ್ಲೆ ಬಲೆ ಎಂದು ಪಂಡದು ಐನ ಅಂಗಡ್ಡೆ ದೀಪೇರು ಸೀದಾ ಅರೆನ ಕಡಪುಡ್ದು ಇಲ್ಲಡೆ ಬತ್ತು ತೂನಾಗ ಪುಡಿದಿಡಕ್ಕೇನು ಬೇರಿಗೆ ನಿನ್ನ ಮೂಂಕುತ್ತಿ ಉಂಡು ಒಂದಕ್ಕೆ ಎನ್ನಾಗ ಆ ಹುಲ ಉಂಡೊಂದು ಪನ್ಪಲ್ಲಿಗೆ ಆಂಡ ಪೋಡಿಗೆ ಪುಂಡಲೆಗ್ ಯಾನು ಪಂಡ ಎನ್ನ ಜೀವನನೇ ದೆಪ್ಪೇರು ಎಂದು ಪಂಡದು ಅಲ್ಲ ಉಲೈ ಪೋದು ದಾದವನ್ ಪೋಲನ್ ಪಂಡ ಸೀದ ಪೋಪಲ್ಲಿಗೆ ಯಾನು ಬಿರ್ನ ಕೈಟ್ ಯಾನು ಸೈಪುಜಿ ದೇವರ್ನ ಅಡೆ ಪೋಪೆ ಪಂಡದು ಬಟ್ಟಲ್ಡು ಪೇರು ಮೈತದು ಒಂತ ವಿಷ ಪಾರ್ದು ದೇವರ್ನ ಕೊನೆಡೆ ಅನ್ ಸೈಪೆ ಪರ್ದು ಪಂಡದು ಉಲೈ ಪೋಪಲ್ಲಿಗೆ ಪೋದು ಪರಡು ನಾನಗ ಅಲ್ಪ ಮೂಂಕುತ್ತಿ ಬೂರುಣಿಗೆ ಬಟ್ಟಲಿಗೆ ಐನ ಬತ್ತದು ಗೊಣತದು ಅಲ್ಲಿಗೆ ಆಶ್ಚರ್ಯ ಆಪುಂಡು ಪಂಡ ಅಲ್ಪ ಅನುಗ್ರಹ ಅಂಡು ಕೃಷ್ಣನ ಅಂದು ಐಂದಿತ್ತೊಂದು ಬತ್ತದು ಕಣ್ಣ ನಡೆಯ ತೊಯ್ಪಾಲಿಗೆ ತೂಲೆ ಮೂಂಕುತ್ತಿ ಇಂದು ಪಂಡದು ಐನ ಪತ್ತೊಂದು ಅಂಗಡಿಗೆ ಪೋಪೇರು ಪೋದು ತೂನಾಗ ಅಲ್ಲಿ ಪೊಪ್ಪುಂಡು ಅಂಗಡಿ ಇಡು ಅಪಗಾರೆಗ್ ಅರ್ನ ಮನಸ್ಸು ಪರಿವರ್ತನೆ ಆಪುಂಡು ಇಂದು ಕೃಷ್ಣನನೇ ಗೊಬ್ಬು ಎಂಕ್ ಎನ್ನ ಪರಿವರ್ತನೆಗೂ ಬೋಡಾದ ಮಂತ್ನಂಚಿನ ನಾಟಕ ಅಂದು ಪಣೊಂದು ಅಲ್ಪ ಅನುಗ್ರಹ ಆಪುಂಡು ಬೇರೆ ಪರಿವರ್ತನೆ ಆಪೇರು ಶ್ರೀನಿವಾಸ ನಾಯಕರು ಅಲ್ತಿಡ್ದು ತನ್ನ ಏತು ಸಂಪತ್ತುಂಡ ಐನು ಮಾತ ದಾನ ಮಲ್ತದು ಕೈಟ್ ತಂಬೂರಿ ಪತೊಂದು ಕಾರ್ಗೆ ಗೆಜ್ಜೆ ಕಟ್ಟದು ಮಾತ ಇಲ್ಲಿಲ್ಲಡೆ ಭಿಕ್ಷೆಗೆ ಪೋಪೇರಿಗೆ ಅವು ಎಂಚಿನ ಭಿಕ್ಷೆ ಎಂದು ಪಂಡ ಇನ್ನಲ್ಪ ಪುರನ್ ಐಡ್ದಕ್ಕ ಅರೆಗೆ ಅರ್ನ ಪುದರ್ ಬದಲುಂಡು
ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಪದುಮನಾಭನ ಪಾದ ಭಜನೆ ಸುಖವಯ್ಯ ಅಂದ್ ಅಲ್ತು ಆರಿ ಪರಿವರ್ತನೆ ಆದ ತಂಬೂರಪ್ಪ ತಂದು ಕಾರ್ಗೆ ಗೆಜ್ಜೆ ಕಟ್ಟೊಂದು ಇಲ್ಲಿ ಇಲ್ಲಿ ಭಿಕ್ಷೆಗೆ ಪೋಪೆರಿಗೆ ಆ ಭಿಕ್ಷೆ ಒಂದು ಪಂಡ ಬಂಜಿದ ಪಡೋದ ಭಿಕ್ಷೆ ಎತ್ತು ಆರು ಓವು ಆನಂದನನ್ನು ಆರು ಪಡೆತೇರ ಆ ಆನಂದನು ಮಾತೆರ್ಲ ಐನ ಅನುಭವ ಮಲ್ಪಡು ಮಾತೆರ್ಲ ಆ ಭಗವಂತನ ಅನುಸಂಧಾನಗೂ ಅಕ್ಲಿನ ಮಾತ ಕೊಣೋಡುನ್ನು ಪನ್ಪೊನಂಚಿನ ನೆಲೆಟ್ ಇಲ್ಲಿಲ್ಲಡೆ ಭಿಕ್ಷೆ ಪೋಪೇರಿಗೆ ಅವು ನಂಗೆ ಕಲ್ಪೈನ ಆರು ಬರೀನ ಆ ಒಂಜಿ ನಂಗೆ ಮಾತೆರೆಲ್ಲ ಗೊತ್ತುಂಡ ಆ ಪದ್ಯ ದುಂಬರಿತ ಪನ್ಪೇರು ನಮ್ಮ ಕುಟುಂಬ ನಮ್ಮ ಸಂಸಾರಡು ಎಂಚೊಪ್ಪಡು ಒಂದು ಪಂಡ ಕಡಲದ ಕಲ್ಲುದ ಲೆಕ್ಕ ಅಂದು ಆ ಕಡಲುಡಿತ್ತಿನ ಕಲ್ಲಿಗೇತು ತೆರೆ ಬತ್ತು ಹಾಕಡಲ್ಲ ಅವು ಗಟ್ಟಿ ಉಂತುದುಪ್ಪುಣು ಅಂಚಿನ ನಮ್ಮ ಸಂಸಾರಲ್ಲ ಓವು ಕಷ್ಟ ನಷ್ಟ ಬತ್ತಂಡಲ್ಲ ಅಂಚಿನ ಆ ದೃಢತೆ ನಮ್ಮಡ ಇತ್ತಂಡ ನಮ್ಮ ಕಲ್ಲುದ ಲೆಕ್ಕ ಇತ್ತಂಡ ಒಯ್ಯಿಲ್ಲ ಎದುರುಸಾ ಒಲಿ ಎಂದು ಅಂಚೆನೆ ನಮ್ಮ ಬಂಧುಲಕ್ಕಳನೊಟ್ಟಿಗೆ ಬೆಲ್ಲದ ಲೆಕ್ಕ ಉಪ್ಪೊಡು ಒಂದು ಎಡ್ಡೆ ತಿಳುವಳಿಕೆ ಜ್ಞಾನವಂತರನ ಒಟ್ಟಿಗೆ ನಮ್ಮ ಸೌಜನ್ಯ ವಿನಯಶೀಲತೆ ಡುಪ್ಪೊಡು ಇಂದ್ರಿಯ ಮನಸ್ಸಿನ ಮಾತ ನಿಗ್ರಹ ಮಲ್ತದು ಆ ಭಗವಂತನ ಅನುಸಂಧಾನ ಮಲ್ತೊಂದಿತ್ತಾಂಡ ಅವೇ ನಂಕ ಸುಖ ಪ್ರಾಪ್ತಿಯಾಪುಣು ಒಂದು ಐಡ್ದುಕ್ಕನಕ್ಕೆ ಏತ್ಲ ಕೀರ್ತನೆ ನಮ್ಮ ತೋಂದುಪ್ಪ ಐಡ್ದಾದ ಈ ಒಂಜಿ ಭಗವತ್ ಸಂಕೀರ್ತನೆ ಎಂದು ಪಂಡ ತಡ್ಡೆಡು ನಮ್ಮ ದೀಪದಿಂದ ಅವು ಉಲೈಲ ಬೊಲ್ಪು ಗೊರ್ಪುಣು ಪಿದೈಲ ಬೊಲ್ಪು ಗೊರ್ಪುಣು ಅಂಚಿನೆ ನಮ್ಮ ಬಾಯಿಯಿಂದ ಪಂಡ ಒಂಜಿ ತಡ್ಯ ಆ ತಡ್ಡಡಿ ಈ ಭಗವನ್ ನಾಮ ಸಂಕೀರ್ತನ ಮಲ್ತೊಂದಿತ್ತಂಡ ನಮ್ಮ ಉಲೈಲ ಬೊಲ್ಪಾಪ ಪಿದೈಲ ಬೊಲ್ಪಾಪುಡು ಐಕೆ ಪನ್ಪೇರ್ತುಲೆ ಭಗವನ್ ನಾಮ ಸಂಕೀರ್ತನೆ ಎಂದು ಪಂಡ ಜನ್ಮ ಜನ್ಮಾಂತರದ ಪಾಪ ಪೂರ ಅವು ದೂರ ಆಪುಣಿಗೆ ಐಡ್ದಾದ ಏಪಲ ನಮ್ಮ ಸಂಕೀರ್ತನೆನು ಮಲ್ತೊಂದುಪ್ಪುಗ ಯಾನ ಹೆಚ್ಚ ಪಾತಿರ್ ಪೋಪುಜಿ ನನ್ನಲ್ಲ ಪಾತಿರ್ನಕ್ಲು ಉಲ್ಲೇರು ಈ ಒಂಜಿ ಈ ಕ್ಷೇತ್ರಡು ಮಸ್ತ್ ಸ್ವಾಮಿಲಿನ ಸಾನ್ನಿಧ್ಯ ಇತ್ತಿನಂಚಿನ ಕ್ಷೇತ್ರ ಐನು ಪೊರ್ಲುಡು ದುಂಬರ್ತೊಂದುಲ್ಲೇರು ಮುಲ್ಪದ ಬಂಧುಲು ಐಡ್ದಾದ ನನ್ನ ದುಂಬುಗುಲ ಇಂಚಿನ ಒಂಜಿ ಕಾರ್ಯ ಸುಸೂತ್ರವಾದ ನಡತೊಂದು ಪೋವಡು ಈ ಭಕ್ತಿ ಶ್ರದ್ಧೆ ಭಕ್ತಿಯಿಂದ ಪಂಡಿಗೆ ಎಂಕ ನನಂಜಿ ಕತೆ ನೆನಪಾಪುಡು ಭೀಮಗೋರ ಮೀಯೋಡು ನಾಣಿಗೆ ಬೆಚ್ಚನೀಡು ಮೀಯೋಡು ಒಂದು ಮೀಯೋಡು ನಾಂಡ ಆಯೆ ಮಾತ ತಯಾರು ಮಲ್ಪೆಗೆ ಭೀಮಗ ಮೀಯೋಡು ನಾಂಡ ಮಸ್ತ್ ನೀರು ಬೋಡುತ್ತುಲೆ ಮಲ್ಲ ಮಂಡೆದಿದು ನೀರು ಕೂಟುದು ಎಡ್ಡೆ ಸೂಪಾರ್ದ ಕಾಯ್ತೊಂದಿತ್ತೆಗೆ ಭೀಮೆ ಆಂಡ ಕಾಯ್ತು ಅನ್ನಗಲ್ಲ ಏತು ಕಾಯ್ತುಂಡಲ್ಲ ನೀರು ಮಾತ್ರ ಬೆಚ್ಚ ಒಂದು ಇಜ್ಜಿಗೆ ಆಗ ಆಶ್ಚರ್ಯ ಆಪುಣ್ ಯಾನು ಈತು ಸೂಪುರ ಪಾಡೊಂದುಲ್ಲೆ ಒಂತೆ ನೀರು ಮಿನಿ ಆರಂದು ಭೀಮಗ್ ಈತು ಸೂಪ ಆಡ್ನಗಲ್ಲ ಈ ನೀರು ದಾನ ಬೆಚ್ಚ ಆಪುಜಿ ಇಂದಕ್ಕೆ ಎನ್ನಗ ಆಗ ನೆನಪಾಪುಂಡು ಒಯ್ಕಲ ಲೆಪ್ಪುನೆ ಕೃಷ್ಣದೇವಡ ಪೋದು ಪನ್ಪೆಗೆ ಎಂಗೆ ಮೇಯೋಡೊಂದು ಮಸ್ತ್ ಆಸೆ ಆತುಂಡು ಆಂಡ ಯಾನು ಬೆಚ್ಚ ನೀರು ಮೇಯೋಡೊಂದು ಏತು ಸೂಪ ಆಡ್ನಲ್ಲ ಅವು ಬೆಚ್ಚ ಹೊಂದಿಜ್ಜಿ ದಾನ ಎಂದು ಕೃಷ್ಣಡ ಪೋದು ಕೇನ್ಬೆಗೆ ಕೇಂದಾನಾಗ ಕೃಷ್ಣದೇವರೆಲ್ಲ ಒಟ್ಟಿಗೆ ಬರ್ಪೇರಿಗೆ ಬತ್ತು ತೂನಾಗ ಕೃಷ್ಣದೇವರು ಒಂಜಿ ಸಲಹೆ ಕೊರ್ಪೇರಿಗೆ ತೂಲ ಭೀಮ ಈತು ಸೂಪಾಂಡಲ ಬೆಚ್ಚಾತಜಿ ತುಲ ಈ ಐಟು ಇತ್ತನ ನೀರುಂಡತ ಐನು ಮಾತವರ ಗುಚ್ಚಿಲ ಐನು ಮಾತ ಗುಪ್ಪುಲ ಅಂದ್ ಪನ್ಪೇರಿಗೆ ಅಂಚನೆ ಭೀಮೆ ಆ ಮಂಡ್ಯದ ನೀರ್ನು ಒಂಜಾತು ದೂರ ಕೊಣದು ಗುಪ್ಪೆಗೆ ಗುತ್ತುದು ಕೊಣತದೀದ ಇಕ್ ನೀರು ಕೂಟ್ಲ ನನ್ನ ಸೂಪಾಡು ಅಂದ್ ಕೃಷ್ಣದೇವರು ಪನ್ಪೇರಿಗೆ ಸೂಪಾಡಿ ಭೀಮೆ ಪಾಡ್ದು ಒಂಜಿ 2-5 ನಿಮಿಷ ಆವಡು ನಾಂಡ ಎಡ್ಡೆ ಕೊದಿರೆ ಸುರಾಣಿಗೆ ನೀರು ಅಪ್ಪಗ ಭೀಮಗ ಆಶ್ಚರ್ಯ ಆಣಿಗೆ ಎಂದು ದಾನಿ ಇಂಚ ಅಂದಕ್ಕೆ ಎನ್ನಗ ಭೀಮನ ಗುತ್ತನ ನೀರಿನ ದಾಡಿಲೆ ತೊಂದು ಪೋದು ತೋಯ್ಪ ಬೇರಿಗೆ ಕೃಷ್ಣದೇವಿರು ತೂಲ ಈ ಏತು ಸುಪಾಂಡಲ ಕಾಯ್ದು ಜತ ದಾಯೆಂದು ಪಂಡ ತೂಲ ಮೂಲಂಜಿ ಎಲ್ಲ ಆ ಕಪ್ಪೆ ಅಲ್ಪ ಐತೋಲ ಇತ್ತಂಡು ಅವದಾನೆ ಮಲ್ತೊಂತಂಡು ಪಂಡ ಕೃಷ್ಣ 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 ಅಂದ ಏನನ್ನ ಲೆತ್ತು ಅಂತಂಡು ಮೂಲ ಬೆಚ್ಚಾನಾಗ ಸೈಪುನ ಪೊರ್ತುಡು ಏನಲ್ಲ ಎತ್ತು ಅಂತುಂಡು ಆಂಡ ಐಕ್ಯಾನ್ ರಕ್ಷಣೆ ಕೊರಡತ ಐಕ್ಯಾನ್ ಐನ್ ಬೆಚ್ಚಾಯರ ಬುಡ್ತುಜಿ ಇಂದು ಕೃಷ್ಣದೇವಿರು ಸಲಹೆ ಮಲ್ಪುವರಿಗೆ ದಾಯಿಂದ ಪಂಡ ಆ ಒಂಜಿ ಸ್ಮರಣೆ ಆ ಭಕ್ತಿ ಶ್ರದ್ಧೆ ನಮ್ಮಡಿತ್ತಂಡ ಆ ಭಗವಂತನ ಅನುಗ್ರಹ ಖಂಡಿತ ಆಪುಣು ಒಂದು ಪಂಪನೆಕ್ ಆ ಒಂಜಿ ಕಥೆ ಐಡ್ದಾದ್ ಬಹುಶಃ ಅನೆ ಕಡೆ ಪಂಡ ಎಂದೋ ಒಂಜಿ ಸಾಕ್ಷಿ ಈ ಸನ್ನಿಧಾನ ಅಂದು ಐಡ್ದಾದ್ ಆ ನಾಮ ಸಂಕೀರ್ತನೆ ಐಕ್ ಎಲ್ಲಿ ಶಕ್ತಿ ಅತ್ತು ಅಪಾರವಾಯಿನ ಆ ಮಲ್ಲ ಶಕ್ತಿ ಉಂಡು ಐಡ್ದಾದ ಇಂಚಿನ ಈ ಭಜನಾ ಸಂಕೀರ್ತನೆ ಅಲ್ಪಲ್ಪ ನಡಪೊಡು ಧಾರ್ಮಿಕ ಜೀವನ ನಮ್ಮ ಮಲ್ತಂಡ ಅವೇ ನಮ್ಮನ್ನು ರಕ್ಷಣೆ ಮಲ್ಪೊಡು ಒಂದು ಇನಿ ಮಾತ ನಮ್ಮ ಸಮಾಜ ತೋಂದಿಲ್ಲ ಒಂಜಾತ್ ಗೊಂದಲಲು ಸಮಸ್ಯೆಲು ಅಪರಾಧಲು ನಡತೊಂದಿಲ್ಲ ದಾಯಿಂದ ಪಂಡ ಇಲ್ಲಿಲ್ಲಡು ಬಹುಶಃ ಇಂಚಿನ ಆ ಧಾರ್ಮಿಕದ ಒಂಜಿ ಸಂಸ್ಕಾರದ ಕಾರ್ಯ
ಒಂತೆ ಕಮ್ಮಿ ಅವನುಂಡು ನಮ್ಮ ಮಾತ ಹೆಚ್ಚ ತೂನ್ ಕೇನೊಂದು ಉಪ್ಪ ಸ್ಪೀಚಿಡ್ ಮಾತ ಕೇನೊಂದು ಉಪ್ಪ ಮಾತೆಲ್ಲ ಪನ್ನೊಂದು ಉಪ್ಪೇರು ಬಯ್ಯದ ಪೊರ್ತುಡು ಅಪ್ಪೆನಕ್ಲ ಮಾತ ಸೀರಿಯಲ್ ತೂವೊಂದು ಉಪ್ಪೇರು ಅಂದು ಅಂಚಾದು ಅವು ಮಾತ ಒಂಜಾತು ಪೊರ್ತು ತಮ್ಮ ದುಂಬುದ ಪೀಳಿಗೆಗ್ ಎಡ್ಡೆಂತಿನ ಸಚ್ಚಿಂತನೆ ನಮ್ಮ ಕೊರ್ನಾಂಡ ಅಕಲ್ಲ ಬುಳೆಪೇರು ಇಲ್ಲಿಲ್ಲ ಬೆಳಗೊಡು ಐಡ್ದಾದು ಈ ಶ್ರಾವಣ ಮಾಸ ಅಂದ ಪಂಡ ಅವು ಸಂಪ್ರದಾಯ ಬೊಕ್ಕ ಸಂಸ್ಕಾರದ ಸಮ್ಮಿಲನದ ಒಂಜಿ ಮಾಸ ಅಂದಿತ್ತಂಡ ಅವು ಶ್ರಾವಣ ಮಾಸ ಅಂದು ಅವು ಇಡೀ ತಿಂಗಳು ನಡತೊಂದುಪ್ಪುಂಡು ಐಡ್ದಾದು ಈ ಪೊರ್ಲುದ ಈ ತಿಂಗಳು ಇಂಚಿನ ಸತ್ಕಾರ್ಯ ನಡತುಂಡು ನಮ್ಮ ಜೀವನ ವೃಕ್ಷಗೂ ಹೋಲ್ಸಾಬೇರು ಜೀವನ ವೃಕ್ಷ ಅನ್ಪಡ್ಡ ಮಲ್ಲ ಒಂಜಿ ಮರ ನಂಗೆ ನೀರೇಲು ಕೊರ್ಪುಂಡು ಗಾಳಿ ಕೊರ್ಪುಂಡು ಪರಂದು ಮಹಾತಲ ನಮೇದು ಉಪಕಾರ ಪಡೆಪ ಅಂಚನೆ ಆ ಜೀವನ ವೃಕ್ಷ ಅಂದ ಪಂಡ ಅವು ಗಟ್ಟಿ ಉಪ್ಪಡು ನಾಣೆ ಕೊಂಚ ತಾಯಿ ಬೇರಂದು ಪನ್ಪ ನಮ್ಮ ಅಪ್ಪೆ ಬೇರಂದು ಆ ಅಪ್ಪೆ ಬೇರು ಒಂದು ಪಂಡ ಅವು ಸಂಸ್ಕೃತಿ ಆ ಸಂಸ್ಕೃತಿನ ಅವು ಸಂಸ್ಕೃತಿ ನಮ್ಮ ಇತ್ತಂದಾಂಡ ನಮ್ಮ ಜೀವನ ಗಟ್ಟಿ ಹಾಪುಡು ಆಯ್ತಾ ಚೋಳಿ ನಮ್ಮ ಕಾಂಡ ಅಂದ ಪನ್ಪ ಅವು ಒಂದು ಪಂಡ ಅವು ಧರ್ಮ ಆ ಮರಟಿತ್ತು ನಂಚಿನ ಪೂ ಪರಂದು ಅವು ಒಂದು ಪಂಡ ನಮ್ಮಡಿತ್ತಿನ ಸದ್ಭಾವನೆ ಸಚ್ಚಿಂತನೆ ಸತ್ಕಾರ್ಯಲು ಅವು ಮಾತ ಅವು ಐಡ್ದಾದು ಆ ನಮ್ಮ ಜೀವನ ಪೊರ್ಲಾವುಡು ನಾಡ ನಮ್ಮ ಸಂಸ್ಕೃತಿ ಬುಳಿಯೋಡು ಧರ್ಮ ಮಾರ್ಗೋಡು ನಮ್ಮ ದುಂಪೋಡು ಸಚ್ಚಿಂತನೆ ಸದ್ಭಾವನೆ ಸತ್ಕಾರ್ಯ ನಮ್ಮ ಮಾತ ಜೀವನೊಡೈನು ಅಳವಡಿಸೋ ನಾಡ ನಮ್ಮ ಜೀವನ ಎಡ್ಡೆಪ್ಪುದ ರೀತಿಡು ದುಂಪೋಲಿ ನಮ್ಮ ಒರಿಯೊರಿ ಅಂಚಿನ ಸಂಸ್ಕಾರವಂತೆರ ನಾಡ ಇಲ್ಲಿ ಬೆಳಗುಂಡು ಅಲ್ಪ ಮಾತೆಲ್ಲ ಸಂಸ್ಕಾರವಂತೆರ ಆದಿತ್ತಂಡ ಒಂಜಿ ಇಲ್ಲಿ ಬೆಳಗುಂಡ ಕೈತಲ ಇಲ್ದ ಅಕ್ಲ ತೂಪೇರು ನಮ್ಮ ಆದರ್ಶವಾದಿತ್ತಂಡ ಅಕ್ಲ ನಮ್ಮಂತೂದು ಐನು ಅನುಕರಣೆ ಮಲ್ಪೇರು ಒಂಜಿಲ್ಲು ರಡ್ಡಿ ಇಲ್ಲು ಆ ಸಮಾಜ ಬೆಳಗುಣು ಸಮಾಜದೊಟ್ಟಿಗೆ ರಾಜ್ಯ ಬೆಳಗುಣು ರಾಜ್ಯದೊಟ್ಟಿಗೆ ರಾಷ್ಟ್ರ ಬೆಳಗುಣು ಅಂಚಾದು ಒಂಜಿ ರಾಷ್ಟ್ರದ ಉತ್ಥಾನ ಆವಡು ನಾಡ ಅವು ಇಲ್ಲಲಿರ್ದು ಶುರು ಆವಡು ಇಲ್ಲಿ ಬೆಳಗಂಡ ರಾಷ್ಟ್ರಲ ಬೆಳಗಿರೆ ಸಾಧ್ಯ ಉಂಡು ಪಡೊಂದು ಸೇರಿದಂಚಿನ ಮಾತೆರೆಗ್ಲ ಮುಲ್ಪದ ಆ ಸಾನ್ನಿಧ್ಯ ಶಕ್ತಿ ಅಪ್ಪೆನ ಸಾನ್ನಿಧ್ಯ ದುರ್ಗಾ ಅಂದ ಪಂಡ ಕೋಟೆಯಿಂದ ಅರ್ಥ ಕೋಟೆಯಿಂದ ಪಂಡ ಓನಂಡ ಸಂಸಾರ ಪನ್ಪುನಂಚಿನ ಒಂಜಿ ಕೋಟೆ ಒಂಜಿ ಬಂಧನ ಆ ಕೋಟೆ ನವನ್ ಮಾತ ಮುಕ್ತ ಮನ್ಪುನಾಲ್ ಆ ದುರ್ಗಾ ಮಾತೆ ಐತೊಟ್ಟಿಗೆ ಕಾಳಿಯಿಂದ ಪಂಡ ಜ್ಞಾನ ಅಂದರ್ಥ ನಮ್ಮ ಸಮಾಜಡು ಮಾತ ಹೆಚ್ಚಾದ ಅಜ್ಞಾನ ಒಂತೆರೆ ನಮ್ಮ ಹೆಚ್ಚು ತೋಂದಿಲ್ಲ ತಿಳುವಳಿಕೆ ಕಡಿಮೆ ತುಲ್ಲೆ ಐದಾದು ಜ್ಞಾನವಂತೆರ ಆವಡು ನಾಡ ನಮ್ಮ ಎಡ್ಡೆಡ್ಡಂತನ ಚಿಂತನೆ ಸಚ್ಚಿಂತನೆ ನಮ್ಮಡ ಅವು ಪುಟ್ಟೋಡು ಐಡ್ದವರ ಜ್ಞಾನಿಗುಲಾಕ ಐಡ್ದಾದು ಈ ದುರ್ಗಾ ಕಾಳಿ ಈ ಸಾನ್ನಿಧ್ಯ ಮಾತೆರೆಗ್ಲ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಮಾತಲ್ನ ಅನುಗ್ರಹ ಮಲ್ಪಡು ಒಂದು ಪಣ್ಣೊಂದು ಎನ್ನ ಪಾತಿರನು ಅಂತಾಬೆ ಅಂಚನೆ ಗುರು ನಿತ್ಯಾನಂದ ಭಜನಾ ಮಂಡಳಿದ ಪರವಾದ ಸೊಲ್ಮೆನ ಸಂದೈತ ಮಂತೊಂದು ಕಾರ್ಯಕ್ರಮದ ದುಂಬುಗು ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನ ಕಮಲಪದವು ಅಂಚನೆ ಶ್ರೀ ಗುರು ನಿತ್ಯಾನಂದ ಭಜನಾ ಮಂಡಳಿ ಮನ್ಪುನ ಎಲ್ಲ ಮಾನದಿಗೆನು ಮಟ್ಟೆಲ್ಗು ಪಾಡನೋಡು ಪಂದು ನಮ್ಮ ಹಿರಿಯ ಮಾರ್ಗದರ್ಶಕರು ಕರ್ನಾಟಕ ಸರ್ಕಾರದ ಆರೋಗ್ಯ ಇಲಾಖೆಡು ಆರೋಗ್ಯ ಸಹಾಯಕಿಯಾದ ನಮ್ಮ ಗ್ರಾಮದ ನಮ್ಮ ವಲಯದ ವಿಶಿಷ್ಟವಾದ ಸೇವೆನ ಕೊರ್ನಂಚಿನಾರು ಶ್ರೀಮತಿ ಜಲಜಾಕ್ಷಿ ಪಟ್ಟಮನೆ ಪೊನ್ನಪ್ಪ ಮೇರಿ ಪೊರ್ತುಡು ಮಿತ್ತ ಮರ್ಗೆಲ್ದ ಸನ್ಮಾನದ ಗದ್ದುಗೆನು ಅಲಂಕರಿಸೋಡು ಪಂದಕ್ಕೆ ನುನ್ವೆ ಈಶ್ವರ ಪ್ರಸನ್ನ ಶ್ರೀ ಮುಗುಳಿ ಮಹಾಮಾಯೇ ನಮಃ ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನ ಕಂಬಳಪದವು ಪಜೀರು ಕರ್ನಾಟಕ ಸರ್ಕಾರದ ಆರೋಗ್ಯ ಇಲಾಖೆಯಲ್ಲಿ ಆರೋಗ್ಯ ಸಹಾಯಕರಾಗಿ ನಮ್ಮ ಗ್ರಾಮದಲ್ಲಿ ವಿಶಿಷ್ಟ ಸೇವೆ ಸಲ್ಲಿಸಿದ ಶ್ರೀಮತಿ ಜಲಜಾಕ್ಷಿ ಪಟ್ಟಮನೆ ಪೊನ್ನಪ್ಪ ಇವರಿಗೆ ಶ್ರೀ ಗುರು ನಿತ್ಯಾನಂದ ಭಜನಾ ಮಂಡಳಿ ಮತ್ತು ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನದ ವತಿಯಿಂದ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಅಭಿನಂದನಾ ಪತ್ರ. ಮಾನ್ಯರೇ, ಮಡಿಕೇರಿಯ ಶುಂಠಿಕೊಪ್ಪದಲ್ಲಿ 1960ನೇ ಇಸವಿಯಲ್ಲಿ ಕೃಷಿಕ ಕುಟುಂಬದ ಪೊನ್ನಪ್ಪ ಮತ್ತು ಕಮಲ ದಂಪತಿಗಳ ಪುತ್ರಿಯಾಗಿ ಜನಿಸಿ PUC ತನಕ ವಿದ್ಯಾಭ್ಯಾಸ ಮತ್ತು ಕಿರಿಯ ಮಹಿಳಾ ಆರೋಗ್ಯ ತರಬೇತಿ ಕೇಂದ್ರ ಮಡಿಕೇರಿಯಲ್ಲಿ ಆರೋಗ್ಯ ಸಹಾಯಕರ ತರಬೇತಿಯನ್ನು ಪೂರೈಸಿರುತ್ತೀರಿ. 1983ರಿಂದ ಕಿರಿಯ ಆರೋಗ್ಯ ಸಹಾಯಕಿಯಾಗಿ ಸರಕಾರಿ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಗಳಾದ ಹಾಸನ ಜಿಲ್ಲೆಯ ಹೊಳೆನರಸೀಪುರ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕುಡುಪು, ಮುಡಿಪು, ಪಜೀರು ಮುಂತಾದ ಗ್ರಾಮಗಳಲ್ಲಿ ಸೇವೆ ಸಲ್ಲಿಸಿರುತ್ತೀರಿ. 2016ರಲ್ಲಿ ಹಿರಿಯ ಆರೋಗ್ಯ ಸಹಾಯಕಿಯಾಗಿ ಪದೋನ್ನತಿ ಹೊಂದಿ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಸಜಿಪನಡು ಇಲ್ಲಿ ನಿವೃತ್ತಿ ತನಕ ಸೇವೆ ಸಲ್ಲಿಸಿರುತ್ತೀರಿ. 2/4/2020ರಲ್ಲಿ ತಮಗೆ ವಯೋನಿವೃತ್ತಿಯಾದರೂ ಸರಕಾರ ತಮ್ಮ ಸೇವೆಯನ್ನು ಪರಿಗಣಿಸಿ ಮತ್ತೆ ಹೆಚ್ಚುವರಿ 8 ತಿಂಗಳು ಮುಂದುವರಿಸಿ ಡಿಸೆಂಬರ್ 2020ರ ತನಕ ಅವಕಾಶ ನೀಡಿತು. ಹೀಗೆ ಆರೋಗ್ಯ ಇಲಾಖೆಯಲ್ಲಿ ಒಟ್ಟು 38 ವರ್ಷಗಳ ಸೇವೆಯನ್ನು ಸಲ್ಲಿಸಿದ ತಾವು ಜನಸಾಮಾನ್ಯರಿಗೆ ಆರೋಗ್ಯಕ್ಕೆ ಪೂರಕವಾದ ಸಹಾಯ ಹಸ್ತ ಮತ್ತು ಕೋವಿಡ್
ಮಾಡದೆ ಸಾಮಾನ್ಯ ಮಹಿಳೆಯರ ಹೆರಿಗೆ ಮಾಡಿಸಿದ ಹೆಗ್ಗಳಿಕೆ ಕೀರ್ತಿ ನಿಮ್ಮದು. KSR ಪೊಲೀಸ್ ಇಲಾಖೆಯಲ್ಲಿ 35 ವರ್ಷಗಳ ಕಾಲ ಸೇವೆ ಸಲ್ಲಿಸಿದ ಶ್ರೀ ಸಿ ನಾರಾಯಣಗೌಡರ ಪತ್ನಿಯಾದ ತಾವು ಜಿತಿನ್ ಮತ್ತು ಪ್ರೀತಿ ಎಂಬ 2 ಮಕ್ಕಳನ್ನು ಹಾಗೂ ಮೊಮ್ಮಕ್ಕಳನ್ನು ಪಡೆದ ತುಂಬು ಮತ್ತು ನೆಮ್ಮದಿಯ ಕುಟುಂಬ ತಮ್ಮದು. ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನದ ಹಾಗೂ ಶ್ರೀ ಗುರು ನಿತ್ಯಾನಂದ ಭಜನಾ ಮಂಡಳಿಯ ಎಲ್ಲ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮದಲ್ಲಿ ತಾವು ಸಕ್ರಿಯವಾಗಿ ಪಾಲ್ಗೊಳ್ಳುತ್ತಿದ್ದು ತಮ್ಮ ಸಾಮಾಜಿಕ ಸೇವೆ ಮತ್ತು ಮಾರ್ಗದರ್ಶನ ಸಲಹೆ ಸೂಚನೆಗಳು ನಮಗೆ ಮಾನ್ಯ. ನಮ್ಮೊಂದಿಗೆ ಸದಾ ಸಹಕರಿಸುತ್ತಿರುವ ತಮಗೆ ಮತ್ತು ತಮ್ಮ ಕುಟುಂಬಕ್ಕೆ ಶ್ರೀ ದುರ್ಗಾಕಾಳಿ ಅಮ್ಮನವರು ಆಯುರಾರೋಗ್ಯ, ಭಾಗ್ಯ ಮತ್ತು ನೆಮ್ಮದಿಯ ಜೀವನವನ್ನು ನೀಡಲಿ ಎಂದು ಹೃತ್ಪೂರ್ವಕವಾಗಿ ಹಾರೈಸುತ್ತಾ ಶ್ರೀ ಕ್ಷೇತ್ರದಲ್ಲಿ ನಡೆದ ಶ್ರಾವಣ ಮಾಸದ ಭಜನಾ ಮಂಗಳೋತ್ಸವ ಕಾರ್ಯಕ್ರಮದಲ್ಲಿ ಶ್ರೀ ಭಗವದ್ಭಕ್ತರ ಸಮಕ್ಷಮದಲ್ಲಿ ಗೌರವಪೂರ್ವಕವಾಗಿ ಅರ್ಪಿಸುತ್ತಿರುವ ಅಭಿನಂದನಾ ಪತ್ರ ಸಂಚಾಲಕರು ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನ ಕಂಬಳಪದವು ಹಾಗೂ ಅಧ್ಯಕ್ಷರು, ಗೌರವಾಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ಗುರು ನಿತ್ಯಾನಂದ ಭಜನಾ ಮಂಡಳಿ ಹಾಗೂ ಶ್ರೀ ದುರ್ಗಾಕಾಳಿ ಮಾತೃ ಮಂಡಳಿ. ನನಗೆ ನಾನು 38 ವರ್ಷಗಳ ಸೇವೆಯನ್ನು ಮಾಡಲಿಕ್ಕೆ ಕಾರಣ ಒಂದು, ಈ ಕ್ಷೇತ್ರದ ಎಲ್ಲ ದೇವರುಗಳ ಅನುಗ್ರಹ ನನಗೆ ಇತ್ತು. ಎರಡನೆಯದಾಗಿ ಎಲ್ಲ ಈ ಗ್ರಾಮಸ್ಥರು ನನ್ನನ್ನು ಒಂದು ಪ್ರೀತಿಯಿಂದ ಹಾಗೂ ಆದರದಿಂದ ಅವರವರ ಮನೆಗೆ ನನ್ನನ್ನು ಸ್ವಾಗತಿಸ್ತಿದ್ರು. ಯಾರು ಕೂಡ ನಾನು ಒಂದು ವಾರ ಅಥವಾ ಒಂದು ಸ್ವಲ್ಪ ದಿನ ನಾನು ಪ್ರತಿ ವಾರದಲ್ಲಿ ತಿಂಗಳಲ್ಲಿ ಪ್ರತಿಯೊಂದು ಮನೆಗೆ ವಿಸಿಟ್ ಭೇಟಿ ಮಾಡ್ತಾ ಇದ್ದೆ. ನಾನು ಒಂದು ವಾರ ಅಥವಾ ಒಂದು ತಿಂಗಳು ಏನಾದರೂ ಹೋಗಲಿಲ್ಲ ಅಂತ ಹೇಳಿದರೆ ನನಗೆ ಆಗಿನ ಕಾಲದಲ್ಲಿ ಫೋನ್ ಇರಲಿಲ್ಲ. ಆಗ ಮನೆಗೆ ಬಂದು ವಿಚಾರಿಸಿಕೊಂಡು ಹೋಗುವಂಥ ಪರಿಸ್ಥಿತಿ ಕೂಡ ನನ್ನ ಗ್ರಾಮಸ್ಥರಲ್ಲಿ ನಾನು ಕಂಡುಕೊಂಡಿದ್ದೇನೆ. ಯಾವುದೇ ಒಂದು ಸಂದರ್ಭದಲ್ಲಿ, ಉದಾಹರಣೆಗೆ ನಾನು ಈ ಗ್ರಾಮಕ್ಕೆ ಬಂದ ನಂತರ ನನ್ನ ಯಾವುದೇ ಮನೆಯಲ್ಲಿ ನಾನು ಎಲ್ಲರ ಪ್ರೀತಿ ವಿಶ್ವಾಸ ಗಳಿಸಿ ನಾನು ಮೊದಲನೆಯದಾಗಿ ನನ್ನ ಸ್ವಂತ ವಾಸಕ್ಕೆ ಒಂದು ಮನೆ ಕಟ್ಟಿದ್ದೇನೆ. ಆಗ ಗ್ರಾಮಸ್ಥರು ನನಗೆ ಇಡೀ ಸಹಕಾರವನ್ನು ನೀಡಿದ್ದಾರೆ. ಏನು ಬೇಕು ನಿಮಗೆ, ಹೂವಿಂದ ಹಿಡಿದು ಆ ಪೂಜೆಗೆ ಫಲಪುಷ್ಪಗಳಾಗಲಿ ಅಥವಾ ಒಂದು ಚಪ್ಪರ ಹಾಕಲಿಕ್ಕೆ ವಸ್ತುಗಳಾಗಲಿ ಎಲ್ಲವನ್ನು ಸಹಾಯಾರ್ಥವಾಗಿ ತಂದುಕೊಟ್ಟು ನನ್ನ ಗೃಹ ಪ್ರವೇಶವನ್ನು ಭಾರಿ ಅತ್ಯುತ್ತಮ ರೀತಿಯಲ್ಲಿ ಉದ್ಘಾಟನೆ ಮಾಡಿಕೊಟ್ಟಿದ್ದಾರೆ. ಹಾಗೂ ನನಗೆ ಯಾವುದೇ ಥರದ ತೊಂದರೆಗಳಾಗಲಿ ನನ್ನ ಗ್ರಾಮಸ್ಥರಿಂದ ಇವರೆಗೂ ಬರಲಿಲ್ಲ. ಎಲ್ಲದಕ್ಕೆ ಕಾರಣ ನನಗೆ ನನ್ನ ಈ ಗ್ರಾಮದ ಜನರ ಪ್ರೀತಿ ವಿಶ್ವಾಸ ಹಾಗೂ ದೇವರ ಅನುಗ್ರಹ ನನ್ನ ಮೇಲೆ ಸದಾ ಇರ್ತಿತ್ತು ಅಂತೇಳಿ ನಾನು ಭಾವಿಸ್ತಾ ಇದ್ದೇನೆ. ಇಂಥ ಒಂದು ಸಂದರ್ಭದಲ್ಲಿ ನನಗೆ ಜಿಲ್ಲೆಯಿಂದ, ತಾಲೂಕಿನಿಂದ ಹಾಗೂ ಎಲ್ಲ ಗ್ರಾಮಗಳಿಂದಲೂ ಪಂಚಾಯಿತಿ ವಾರ ಅಭಿನಂದನೆಗಳು, ಸನ್ಮಾನಗಳು ಸ್ವೀಕರಿಸಿದ್ದೇನೆ. ಆದರೆ ಈ ಪುಣ್ಯದ ದಿನ ಇವತ್ತು ನಾನು ಶ್ರಾವಣ ಮಾಸದ ಕೊನೆಯ ದಿನದ ಸ್ವೀಕರಿಸ್ತಾ ಇದ್ದೇನೆ ಅಂತೇಳಿದರೆ ನನ್ನ ಜನ್ಮ ಸಾರ್ಥಕ ಆದಂತೆ. ಮುಂದೆ ಕೂಡ ಅದು ಈ
ಅವರ ಸ್ವಾದಿ ಮಾತ್ರಮಯಿ ಒಡೆಯೂರು ಇವರಿಂದ ನಾನು ಈ ಸನ್ಮಾನವನ್ನು ಸ್ವೀಕರಿಸಲಿಕ್ಕೆ ಕಾರಣ, ಈ ಕ್ಷೇತ್ರದ ನಿತ್ಯ ಗುರು ಮಂದಿರದ ಸದಸ್ಯರು ಹಾಗೂ ಮತ್ತು ಪತಾಂಜಲಿ ಸೇವಾ ಸಂಘದ ಸದಸ್ಯರು ಹಾಗೂ ಮಾತೃಮಂಡಲದ ಸದಸ್ಯರು ನನ್ನ ಮೇಲೆ ಇಟ್ಟಿರುವ ಪ್ರೀತಿಗೆ ನಾನು ಪಾತ್ರಳಾಗಿದ್ದೇನೆ. ನನಗೆ ದೇವರು ಆರೋಗ್ಯ ಕೊಟ್ಟಿದ ಕಾರಣ ನಾನು ಇನ್ನೂ ಕೂಡ ಜನರ ಸೇವೆಯನ್ನು ಮಾಡ್ತಾ ಇದ್ದೇನೆ. ಮಾಡಲಿಕ್ಕೆ ನನಗೆ ಆ ದೇವರು ಶಕ್ತಿ ಕೊಡಲಿ ಅಂತೇಳಿ ನಾನು ತಮ್ಮೆಲ್ಲರ ಪರವಾಗಿ ಆ ದೇವರನ್ನು ಪ್ರಾರ್ಥಿಸಿಕೊಳ್ಳುತ್ತಾ, ನನಗೆ ಈ ಸನ್ಮಾನವನ್ನು ಕೊಟ್ಟಂಥ ಇದಕ್ಕೆ ಮೂಲ ಕಾರಣರಾದ ಈ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರಾದ ಜಯಂತ ಶೆಟ್ಟಿಯವರಿಗೆ ನಮಿಸುತ್ತಾ ನನ್ನ ಒಂದೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಪರಮೇಶ್ವರ ಪೂಜಾರ್ಲು ಎಂಗಿಲ್ಲ ಪೆರ್ನದ ಧರ್ಮ ದೆಯ್ಯಲ್ನ ಒಂಜಿ ಒಂಜಿ ಗ್ರಾಮದ ಗುರಿಕಾರಿ ದನ ಪೂಜಾರಿ ಮನೆತರಡು ಬಿಲ್ಲವ ಮನೆತರಡು ಪುಟ್ರನ ಪರಮೇಶ್ವರ ಪೂಜಾರಿ ಇನಿ ಎಂಗಿಲ್ಲ 4ನೇ ವಾರ್ಡ್ದ ಬಿಲ್ಲವ ಸಮುದಾಯದ ಗುರಿಕಾರಿ ಪಂಡಿರ ಮಾತೆಲ್ಲ ಹೆಂಗೆ ಗೌರವದ ಪಾತೆರ ಊಯದ ಮುರಡಿ ಒಂಜಿ ಟಿವಿಡ್ ಒಂಜಿ ಅನಿಸಿಕೆ ಒಂಜಿ ದೈವದ ಕಾರ್ಯಕ್ರಮದ ಬಗ್ಗೆ ಉಲ್ಲೇಖಾದರು ದೊಂಬದ ಬಲಿ ನೇಮದ ಜವಾಬ್ದಾರಿ ಗ್ರಾಮದ ಪೂಜಾರ್ನಕಲಿಗೆ ಪಂಡದು ಮುರಡಿ ರಾಜೇಶ್ವರ್ಲ ತುಯ್ಯರದನ್ನ ಅದಿದ್ರ ಅಂಜನೆ ಪ್ರತಿ ಒಂಜಿ ನೇಮದ ಕಾರ್ಯಕ್ರಮ ದುಂಬತ್ತು ಬತ್ತದ ಭಾಗವಹಿಸಿದ ವ್ಯಕ್ತಿ ಅವತ್ತದೆ ವಿಶೇಷವಾದ ಮೂಲ ಕ್ಷೇತ್ರ ಇದಕ್ಕೆ ಮಾಮ್ಮಯಿ ಕ್ಷೇತ್ರ ಅನ್ನೊಂಡು ಮೂಲೆ ತೀರ್ತು ಬಣ್ಣೊಟ್ಟು ಈ ಶ್ರಾವಣ ಮಾಸದ ಒಂಜಿ ತಿಂಗಳು ನಂದಾದೀಪ ಈ ಪ್ರಾಯದ ವ್ಯಕ್ತಿ ಏತ ವರ್ಷಗಳು ದಿಯೊಂದುಲೇರು ಅವು ಎಂಗ್ಲಿಗೆ ಬಾರಿ ಮಲ್ಲ ಭಾಗ್ಯ ದಯಬಂಡ ಎಣ್ಣೆನು ಪೂರ ಎಂಗ್ಲು ಪೋದು ಮುರಡಿದ ದಿನಡು ಎಂಗ್ಲು ಚೆಕ್ ಬಂದ್ಬೇರಪಾಯ ರಾತ್ರಿ ಯಾನಲ್ಲ ಎನ್ನಂಜು 60 ಪೋದು ಎಂಚ ಪೊತ್ತೊಂದು ಮಾಮ್ಮಯಿ ಕ್ಷೇತ್ರ ದೀಪ ಬಂಡದು ಬಾರಿ ಸೊಗಡೆ ದೀಪ ಪೊತ್ತೊಂದು ಫೋಟೋ ತೆತ್ತು ಎಂಗ್ಲ ಗ್ರೂಪ್ ಪಾಡ್ಯ ಆ ರಾತ್ರಿ ಪೋದು ಆ ನಂದಾದೀಪನು ಪ್ರತಿ ವರ್ಷ ದಿಯೊಂದು ಒಂಜಿ ಹಿರಿಯ ವ್ಯಕ್ತಿ ಅರೇನು ಎಂಗ್ಲೆ ಗೌರವಿಸಿ ಎಂಗ್ಲ ಕರ್ತವ್ಯ ಅದನ್ನು ಅರೇನು ಈ ವೇದಿ ಕಡೆನಿ ಇರು ಮಾತಾಜಿನ ಅರೇನು ಗೌರವಿಸೋಡು ಏನು ವಿಜ್ಞಾಪನೆ ಮಾಡ್ತಲ್ಲ. ಶ್ರೀ ಪರಮೇಶ್ವರ ಪೂಜಾರಿ ಮೇರೆಗೆ ನಮ್ಮ ಮಾತಾ ಕೃಷಿಕರು ತುಳುನಾಡದ ನಮ್ಮ ಸಂಸ್ಕೃತಿ ಎಂಜಿನ ಪಂಡ ನಮ್ಮ ದೇಶದ ಸಂಸ್ಕೃತಿ ಎಂಜಿನ ಪಂಡ ಕೃಷಿ ಬಕ್ಕ ಋಷಿ ಸಂಸ್ಕೃತಿ ಎಂಜಿನ ಪಂಡ ಕಾವೀಡು ಆಧ್ಯಾತ್ಮದ ಅಪ್ಪೆ ಉಲ್ಲೇರು ಮುಲ್ಪ ಅಕಲ ಆಶೀರ್ವಾದ ಮಲ್ಪಣಂಜಿನ ಒಂಜಿ ಋಷಿ ಸಂಸ್ಕೃತಿ ಪಂಡ ನಮ್ಮ ಬೆನ್ನಿ ಪುಣಕಲು ಸಾಗೋಲಿ ಮನ್ಪುಣಕಲು ನಂಗೆ ಕೃಷಿತ ಪ್ರತಿಯೊಂದು ಪರಿಕರಲ ఆయన ದೇವೇರು ಪನ್ಪನ ಮನೆ ಪುಡ್ಡಿ ಆಡುವ ನುಗ ಆವಡು ನಾಯರ್ ಆವಡು ಕೊಟ್ಟು ಆವಡು ಪಿಕ್ಕಾಸ ಆವಡು ಒಂದು ಮಾತ ನಂಗೆ ದೇವೇರನ ಆರಾಧನೆ ಮಲ್ಪಣಂಚೆ ನಂಜಿ ವ್ಯವಸ್ಥೆ ಅಂಚನೆ ಗೋವು ಕೈಕಂಜಿಲ್ಲ ನಂಗೆ ಮಾತೃ ಸಮಾನ ಅಂದ್ ಬನ್ಪ ನಮ್ಮ ಹಿರಿಯಾಗ್ಲಿಕ್ಕೆ ತುಂಬ ದತ್ತೊಂದು ಪುನಗ ಕೃಷಿ ಮಲ್ತೊಂದು ಪುನಗ ಕಾಂಡೆ ಬೇಗ ಪುಲ್ಯ ಕಲಗಲಕ್ಕದು ಮೈಂದದ ಪುರ್ತುಗೆ ಎರು ಬುಡ್ದು ಐದಕ್ಕೆ ದಪ್ಪನ ಅಭ್ಯಾಸ 10 ಗಂಟೆ ನಂಗೆ ತಂಜನಾಗ ಎರು ಬತ್ತೀರ ಅಂದು ಬರಿಯರ ಉಂಡು ಕಾಂಡರ್ ದಿಂಚಿ ದತ್ತನಾಗ ಬಚ್ಚಿದಾನಾಗ ಎರು ಪಗರ್ರೆ ವರಿ ಬರ್ಪಣಿ ಅಂಚೆ ಬಿನ್ನೇರಿನಿ ಬೈಜ್ಜರ ಅಂಚೆ ಪಗರ್ರೆ ತಂಜನಾಗ ಎರು ಬತ್ತರ ಬೈದನೆ ಯಾನು ಎರಡನೇ ಬತ್ತನೆ ಅನಿಮಿತ್ತುಗಳು ತಂಜನಾಗ ಎರು ಬತ್ತನ ಕೆಲಸ ಮಲ್ಪೋಡೆ ಅವನು ಮಲ್ತದ ನಾನು ಎನ್ನ ಬೆಲೆಗೆ ಹೋಗ್ಬಿಡಿ ಲೆಕ್ಕಾಚಾರ ಜಯಂತನ್ನೇ ಬುಡುಪು ಸೇರಿದು ಗೊತ್ತುಂಡು ಲೆತ್ತೇರೆ ಅವಡು ಎನ್ನ ಮಿತ್ತ ದಿನಂಜಿ ನಾ ಪ್ರೀತಿಗೆ ಬಾರಿ ಒಂದಿಸ ಒಂದು ಮೊದಲೇ ಭಜನೆದ ಬಗ್ಗೆ ಬಾರಿ ಬರಲು ನಯನಕ್ಕ ಬಂಡೇರು ಅಪ್ಪೆ ಆಶೀರ್ವಾದ ಬಾರಿ ಶೋಕಡು ಪಾತೇರಿಯರು ಭಜನೆ ಅಲ್ಪ ವಿಭಜನೆ ಜೀವನ್ ಪೇರು ಭಜನೆ ಬಂಡ ಭಜಿಸುವುದು ಜಪಿಸುವುದು ನೆನೆಸುವುದು ದೇವೇರನೆ ಮಾತಾ ನಮ್ಮನ ಇಡ್ಲ ಆರಾಧನೆ ಮಲ್ಪಣಂಚಿನ ಒಂಜಿ ಶ್ರೇಷ್ಠವಾಯಿನ ಸಾಧನ ಎಂಚಿನ ಅಂದ ಬಂದಂಡ ಭಜನೆ ಅಂತ ಬಂಡ್ಬೇರು ಅರ ಬಂಡೇರು ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತರೆ ನಿಲ್ಲುವ ನಿಂತರೆ ನಲಿವ ನಲಿದರೆ ಒಲಿವಿ ತಾನೆಂಬ ಭಗವಂತ ಅಂದದು
ದೇವರನ್ನ ನಪ್ಪ ಯಾಪಲ ಉರಿಯನ ಅವಡು ಪಂದಿರು ಉರಿಯಲ ಭಜನೆ ಬನ್ನೊಳ್ಳಿ ಸಾಮೂಹಿಕವಾದ ಭಜನೆ ಬನ್ನೊಳ್ಳಿ ನಾವೇನಕ್ಕಲ್ಲ ಪಂದಿರು ಉರಿಯನ ಒಲ ಜೊತೊಂದು ಮನಿ ಪಂದೆ ಪನ್ಬೇರು ಜೊತೊಂದು ಭಜನೆ ಮಲ್ತೊಂದಿದ್ದಾನೆ ಜೊತೊಂದು ಭಜನೆ ಮಲ್ಪನಾಗ ದೇವರು ನಮ್ಮ ಕೈ ತಲ್ ಬತ್ತು ಕುಲ್ಲದ ಭಜನೆ ಬೀಗರೊಂದು ಉಪ್ಪೇರಿಗೆ ನಮ್ಮ ಕುಲ್ಲದ ಭಜನೆ ಪಂಡ ದೇವರು ಉಂತದಲ್ಪ ಬೀಗರೊಂದು ಉಪ್ಪೇರಿಗೆ ನಮ್ಮ ಉಂತದ ಭಜನೆ ಪಂಡ ದೇವರು ಅಲ್ಪ ನಲಿತೊಂದು ಉಪ್ಪೇರಿಗೆ ನಲ್ತದ ಭಜನೆ ಪಂಡ ದೇವರು ಒಲಿದೇ ಬರ್ಪೇರು ಅಂಚ ಭಜನೆ ಬೇತೆ ಬೇತೆ ದೇವರನಗ್ಲಿನ ಬೇತೆ ಬೇತೆ ರೀತಿ ನಂಗೆ ಆರಾಧನೆ ಮಲ್ಪೇರ ಒಂದುಂಡು ಇದು ಅಪ್ಪೆ ಕಾಲಿನ ವಾ ರೀತಿ ಜಯಂತನೆ ಪೂಜೆ ಮಲ್ಪನಾಗ ತುಯ್ಯ ವಾ ರೀತಿ ಆರಾಧನೆ ಮಲ್ಪನೆ ದೇವರಿಗೆ ಶೃಂಗಾರ ಎಂಚ ಮಲ್ತಾರೆ ದೇವರಿಗೆ ನೈವೇದ್ಯ ಎಂಚ ಸಮರ್ಪಣೆ ಮಲ್ತಾರೆ ಪ್ರತಿ ದೇವಿ ದೇವತನಕ್ಕೆಲ್ಲ ಮಲ್ಲಿಗೆ ಪ್ರಿಯ ಆದುಪ್ಪೇರು ದೇವಿ ಮಲ್ಲಿಗೆ ಪ್ರಿಯ ಅಯ್ಯಪ್ಪ ಸ್ವಾಮಿ ಭಸ್ಮ ಪ್ರಿಯೆ ಈಶ್ವರ ಅಭಿಷೇಕ ಪ್ರಿಯೆ ಒಂದೊಂದು ದೇವರು ನೈವೇದ್ಯ ಪ್ರಿಯ ಬೇತೆ ಬೇತೆ ನಮಗೆ ಬೇತೆ ಬೇತೆ ಪ್ರಿಯವಾಯಿನುಂಡು ಅನ್ನ ಸಕಲ ದೇವರೆಲ್ಲ ಆರಾಧನೆ ಮಲ್ತದ ಒಲಿತನ ಶಕ್ತಿ ಒಂಜಿತ್ತಂದ ಅವು ಭಜನೆ ಆ ಭಜನೆ ಮಿತ್ತದ ಬಹುಲಜ್ಜಿ ಕರಿನ ಒಂಜಿ ತಿಂಗಳ నుంచి ನಿರಂತರವಾದ ಭಜನಾ ಕಾರ್ಯಕ್ರಮ ಮಲ್ತಂದು ಬೇತೆ ಬೇತೆ ತಂಡನು ಇರ್ತದೆ ಭಜನೆ ಮಲ್ತದೆ ಆ ಮುಖೇನ ಸಮಾಜಕ್ಕೊಂದು ಎಡ್ಡೆ ಸಾಧಿನ ತುಷ್ಪವನ ವ್ಯವಸ್ಥೆ ಈ ನಮ್ಮ ಕ್ಷೇತ್ರದ ಆ ಒಂದು 5 ಮಿತಾಯಿನ ದಾಲಾಯ್ಜಿ ಕೊರೋನಾ ಬತ್ತನ ಸಮಯ ಊರವ್ರ ಮೇ ಭಾರಿ ಸಮಸ್ಯೆ ಉಂಡು ಪ್ರಪಂಚಕ್ಕೆ ಬೈದನಂಚ ಮಹಾಮಾರಿ ದಾದನ ಒಂಜಿ ಪುಣ್ಯಾತ್ಮರಿ ಈ ದೇಶದೊಂಜಿ ಭಾರಿ ಪೊರ್ಲುಡು ಒಂಜಿ ರಾಜ್ಯಭಾರ ಮಲ್ತೊಂದಿತ್ತಿನ ಅದು ದೇಶದ ಪರಿಸ್ಥಿತಿ ಎಡ್ಡೆ ಉಂಡು ಇದರಿಂದ ಓಡೆ ಎತ್ತುದು ಅಂತ ನಂಗೆ ಪನಿಯರ ಸಾಧ್ಯ ಇಜ್ಜಿ ಭಾರಿ ಪೊರ್ಲುಗು ಮಾತ್ರೆಗಳ ವ್ಯಾಕ್ಸಿನೇಷನ್ ಎತ್ತವನಂಚಿನ ವ್ಯವಸ್ಥೆ ಧರ್ಮಾರ್ಥವಾದ ಎತ್ತದು ಸಮಸ್ತ ಭಾರತೀಯರು ಬಾರಿ ಪೊರ್ಲುಡು ಉಪ್ಪುಡು ಐತೊಟ್ಟಿಗೆ ಪರದೇಶದಾಗಲೆಲ್ಲ ವ್ಯಾಕ್ಸಿನೇಷನ್ ಕೊರ್ಪುನಂಚಿನ ವ್ಯವಸ್ಥೆನ ನಮ್ಮ ರಾಜಧರ್ಮ ಮಲ್ತದೇರ ಮಂಡ ಒಂದು ನಮ್ಮ ಪುಣ್ಯ ಈ ಪುಣ್ಯದ ಕೆಲಸ ಈ ಪುಣ್ಯಕ್ಷೇತ್ರ ಆವಡದು ಇಂಚಿನ ಪುರ ಅವೊಂದಿತ್ತನೇ ಇರ್ತದೆ ಇಂಚಿನ ಪುಣ್ಯಾತ್ಮನಕ್ಕೆ ಬರ್ತದೆ ನಮ್ಮ ರಾಜ್ಯಭಾರ ಮನ್ಪಂಜಿನ ವ್ಯವಸ್ಥೆ ನಿರ್ಮಾಣ ಅವೊಂದುಂಡು ಈ ದೇವೇರನ್ನ ನಮ್ಮ ಈ ದೇಶದ ಮಿತಿ ಬೇರೆ ಬೇತೆ ಬೇತೆ ಜನಗಳ ಭಾರಿ ಭಾರಿ ಆಕ್ರಮಣ ಆಡು ಬೇತೆ ಬೇತೆ ಸಂತತಿ ನಾಶ ಆದುಕೊಂಡು ಅಂಡ್ಲ ಹಿಂದೂ ಸಮಾಜ ಸನಾತನ ಸಂಸ್ಕೃತಿ ನನ್ನದಾಯ ಒರಿದ್ರಿಂದ ಬಂದ ಇಂಚಿನ ಪುಣ್ಯ ಕಾರ್ಯಗಳು ಇಂಚಿನ ಪುಣ್ಯಕ್ಷೇತ್ರ ಅವೊಂದಿತ್ತನೇ ಇರ್ತದೆ ಧಾರ್ಮಿಕ ಜಾಗೃತಿ ಸಾಂಸ್ಕೃತಿಕ ಜಾಗೃತಿ ಇತ್ತನೇ ಇರ್ತದೆ ನಮ್ಮ ಹಿರಿಯಕ್ಕೆ ನಮ್ಮೊಂದು ಪತ್ರ ಸಂಸ್ಕಾರ ಅವರಿನೇ ಇರ್ತದೆ ಇನಿ ನಮ್ಮ ಬದುಕುದಿಲ್ಲ ಇನಿ ಆರೋಗ್ಯವಾದುಲ್ಲ ನಯನಕ್ಕೆ ಗಡ ಬಂದಿರು ಎಂಗ್ಲ ಮೂಲ ಭಜನೆ ಆರಂಭ ಆಯ್ನ ಎಂಗ್ಲ ಹಿರಿಯ ಹಾಕ್ಲಿರ್ದು ಎಂಗ್ಲ ದೊಡ್ಡ ಅರ್ದು ಆರೊಂಜಿ ಪ್ರೊಫೆಸರ್ ಕಲ್ತನಾರು 4 ಜೋಕ್ಲೆ ವಿದ್ಯೆ ಕಲ್ಪವನಾರು ದೊಡ್ಡನ ಪುದರ ಗೊತ್ತಿಜ್ಜ ದೊಡ್ಡನ ಪುದರೆಂಚ ಕೇಂದಿರು ಸೋಮಕ್ಕೆ ಬಂದಿರು ಸೋಮಕ್ಕೆ ಅಲ್ವಾ ಅಪ್ಪ ದೊಡ್ಡನ ಪುದರ ನಯನಕ್ಕ ಗೊತ್ತಿಜ್ಜ ದಾಯ ಗೊತ್ತಿಜ್ಜಾണ് ದಾಯ ಮಂಡೆಗೆ ಬತ್ತಜಿ ನಮ್ಮ ಸಂಸ್ಕಾರ ಅಂಚೆತ್ತನೆ ನಮ್ಮ ದುಮ್ಮದ ಕಾಲಡು ದೊಡ್ಡನಗ್ಲೇನು ದೊಡ್ಡಂದೆಲ್ಲ ಎತ್ತಂತ ಮಿತ್ತೆಲ್ಲದ ದೊಡ್ಡ ತೀರ್ಥೆಲ್ಲ ದೊಡ್ಡ ಉಡುಪಿದ ದೊಡ್ಡ ಪುತ್ತೂರ್ದ ದೊಡ್ಡ ಅಂಚೆನೆ ಬನ್ನಂತ ದೊಡ್ಡನ ಪುದರ ಬಂಡದ ಬನ್ನದಿಜ್ಜಾಂಡು ಅಪ್ಪೇನೆಂಚ ಬಣ್ಣದ ಅಪ್ಪೆ ದೊಡ್ಡಪ್ಪ ಅಮ್ಮ ನೇಲಮ್ಮ ಚಿಕ್ಕಮ್ಮ ಚಿಕ್ಕಿ ಮಾಮಿ ಈ ನಮ್ಮದ ಸಂಸ್ಕಾರ ಐತೆ ಇನಿ ಅಂಚಿನ ನಯನ ಆಂಟಿ ಜ್ಯೋತಿ ಆಂಟಿ ಪೂರ ಆಂಟಿನಗಳೇನಿ ಅಂಚೆಂದ ನಮ್ಗೆ ಸಂಸ್ಕಾರ ಗೊತ್ತಿದ್ದ ಯಾವುದಿಲ್ಲ ಸಂಸ್ಕಾರ ಅದಕ್ಕೆ ದೊಡ್ಡನ ಪುತ್ರ ದಾಯ ಮರತ್ತು ಕೊಂಡು ಆನಿದಿಂದ ದೊಡ್ಡಂದೆಲ್ಲ ಎತ್ತುತ್ತೀರು ಬಹುಶಃ ದೊಡ್ಡ ಕರಿದು ಪೋಯಿನಟ್ಟಲ್ಲ ಅದನ್ನು ಸೋಮಕ್ಕ ದೊಡ್ಡಂದು ಎತ್ತದೇ ಉಪ್ಪಾಯರು ಒಂದು ನಮ್ಮ ಸಂಸ್ಕಾರ ಅಂದು ಒರಿಯೋಡು ಒಂದು ಒರಿಯಿಂದ ಮಾತ್ರ ಇನ್ನಿತ ಜಾಗೃತಿ ಯಾರು ಸಾಧ್ಯ ಭಜನಾ ತಂಡ ಬಾರಿ ಶೋಕದ ಜೋಕ್ಲೆಲ್ಲ ತಂದು ಹೋದ ಭಜನೆ ಮಾಡ್ತಾರೆ ಆ ಭಜನೆ ಒಂದಿನ ಮನೆ ಅನ್ಬೋದು ಥ್ರೋಟ್ ಇನ್ಫೆಕ್ಷನ್ ಮನ ಕೊರೋನಾ ಇಂಚೆ ಬರ್ಪುಣ ಥ್ರೋಟ್ ಇನ್ಫೆಕ್ಷನ್ ಅದು ಕೊರೋನಾ ಬರ್ಪುಣಿಗೆ ಭಜನೆ ಬಣ್ಣಾಗಲೇ ಕೊರೋನಾ ಬರೋ ಸಾಧ್ಯನೇ ಇಜ್ಜಿ ಬಾರಿ ಶೋಕದ ಲಯಬದ್ಧವಾದ ಭಜನೆ ಬಂದಿದ್ದಾನಾಗ ಆ ಥ್ರೋಟ್ ಎಂಜಿನ ನಮ್ಮ ದೊಡ್ಡ ಆಕ್ಷನ್ ಬಂದಾಗ ಅವ್ರು ಕೊರೋನಾ ಬಂದ್ಬಿಡ ಬರೀ ಮಹಾಮಾರಿ ಬರೋ ಸಾಧ್ಯನೇ ಇಜ್ಜಿ ಇದನ್ನೆಲ್ಲ ದೇವರನ್ನ ಆರಾಧನೆ ಮಾಡ್ಕೊಂಡಾಗ ದೈವ ಭಕ್ತರಾದಿದ್ದಾಗಲೇ ಬರಂದು ಐತೊಟ್ಟಿಗೆ ಭಜನೆ ಬಂದಾಗ ಖಂಡಿತವಾದ ಬರೆಯೋ ಸಾಧ್ಯ ಇಜ್ಜಿ ಅಂಚಿನ ವ್ಯವಸ್ಥೆ ಅವಡನಂಡ ಇಂಚಿನ ಸಂಸ್ಕಾರಗಳು ದುಂಬದ ಕಾಲಡು ನಂಗೆ ಗುರು ಮಠ ಅಂದಿತ್ತು ಇನ್ನು ಗುರುಮಠ ಪುರಜ್ಜಿ ವಿದ್ಯಾರ್ಥಿ ಸಂಸ್ಕಾರ ಪುರ ಬೋಧನೆ ಆ ಗುರುಮಠದ ಸಂಸ್ಕಾರ ತಿಕ್ಕೊಂಡ ಆಯಾ ಗ್ರಾಮದ ದೇವಸ್ಥಾನಗಳು ಭಜನೆ ಕೂಡ ಪುನರಪಿ ಆರಂಭ ಮಲ್ತದೆ ಒಡಿಯೂರು ಸ್ವಾಮಿನ ಇಡೀ ಬಾರಿ ಮಲ್ಲೆಡೆ ಅವನ ಅಭಿಯಾನ ಒಂದುಂಡು ತುಳುನು ವರಿ ಪುಣಂಚಿನ ಅಂಜಿನ ಭಜನೆ ವರಿ ಪುಣಂಚಿನ ಮಾತಾನಂದಮಯ ಅಂಚಿನ ಒಡಿಯೂರು ಸ್ವಾಮಿ ಅವನ ಅಭಿಯಾನ ಮಲ್ತೊಂದಿಲ್ಲ ಐತೊಟ್ಟಿಗೆ ನಮ್ಮನ ಒಂಜಿ ಚೂರು ಸೇವೆ ಮಲ್ತೊಂದು ಇಡೀ ನಮ್ಮ ನೆಟ್ ಪ್ರತಿಯೊಂದು ಇಲ್ಲಲ್ಲ ಭಜನೆ ಹಾಪ್ಲೆಕ ಪ್ರತಿಯೊಂದು ದೇವಸ್ಥಾನದ ನಿತ್ಯ ಭಜನೆ ಹಾಪ್ಲೆಕ ಸಂಕ್ರಾಂತಿದ ಭಜನೆ ಹಾಪ್ಲೆಕ ವಾರದ ಶುಕ್ರವಾರದ ಶನಿವಾರದ ಭಜನೆ ಹಾಪಣಂಚಿನ ವ್ಯವಸ್ಥೆನೆ ಜಯಂತನ ಲೆಕ್ಕ ಮಾತಾಡಲಿ ಪೆರ್ನ ದೊಡ್ಡ ಮನದ ಸಂಸಾರ ಇಂಜಿನ ಮೂಲ ಸೇರ್ದನೆ ಇಡೀ ಸಮಿತಿದಾಗಲಿ ಮಹಿಳಾ ಮಾತ್ರ ಮಂಡಳಿ ಹಾಕ್ಲಿ ಬಾರಿ ಶೋಕಡಿ ವ್ಯವಸ್ಥೆ ಮಾಡಿದ್ದಾರೆ ಇಂಚಿನ ಪೂರ ನಿರಂತರವಾದ ನಡತನ ಬತ್ತನ ಭವಿಷ್ಯದ ದಿನಗಳೆಲ್ಲ ಆ ವಿಶ್ವಭಾರತನ ನಮ್ಮ ಪ್ರಪಂಚದ ನಮ್ಮ ದೇಶ ಭಾರತಾಂಬಿನ ಆ ಮೆರೆಪಣಿನ ಕಾಲ ದಿಂಜ ದೂರ ಇಜ್ಜಿ ಆ ಖಂಡಿತವಾದ ಆ ಕಾಲ ಬರ್ಪುಂಡು ಅಂಚಿನೇಗೆ ಇಂಚಿನ ಈ ಪುಣ್ಯದ ಗಳಿಗೆ ನಮ್ಮ ಮಾತೆಲ್ಲ ಸೇರೊಂದು ಇಂಚಿನ ಪುಣ್ಯ ಕಾರ್ಯ ನಮ್ಮ ಹಳ್ಳಿ ಸೇವೆ ಮಂತನಗ ಜಯಂತನೇ ಅಂಜನೆ ಮೂಲಕ ಸಮಿತಿದಾಗಲಿ ಸೇರಿದ ಮಲ್ತನ ಪುಣ್ಯದ ಈ ಕೆಲಸವು ದೇವರ ಕೃಪಾ ಕಟಾಕ್ಷ ನಿತ್ಯವಾದ ಉಪ್ಪಡು ಅವಕಾಶ ಹೊಂದಿಸ ಎನ್ನ ಪಾತ್ರ ಮುಗಿತಂದಲ್ಲೇ ಜೈ ಶ್ರೀರಾಮ್ ದುಂಬಗು ಒಂದುವೇ ಚಾವಡಿಡು ಆರ್ಥಿಕವಾದ ಪಿರವುಪುರಂಚಿನ ಮಹಿಳೆಯರಿಗೆ ಸಹಾಸ್ತನ ಕೊರ್ಪುನಂಚಿನ ಒಂಜಿ ಎಡ್ಡೆ ಕಚ್ಚಲ ಈ ಒಂಜಿ ವೇದಿಕೆಡೆ ನಡಪೆರ ಉಂಡು ಈ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಲೇಸಿನ ಮಿತ್ತ ಮರ್ಗಲ್ಡು ಪುನಃ ಮಾತ ಬಿನ್ನೇರ್ಲ ಕೈ ಸೇರಾದ ಕೊರಡು ಬಂದು ಕೇನೊಂದುಲ್ಲೆ ಶ್ರೀಮತಿ ಕೃಷ್ಣಮ್ಮ ಮೇರು ಮಿತ್ತ ಮರ್ಗಲ್ಗೆ ಬತ್ತದ ಆರ್ಥಿಕವಾದ ಪಿರವುಪುನಂಚಿನ ಮಹಿಳೆಯಾದ ಮೇರು ಮಿತ್ತ ಮರ್ಗಲ್ಗೆ ಬತ್ತದ ಸಹಾಯಸ್ತನ ಪಡೆಯೋಡು ಬಂದು ಕೇನೊಂದುಲ್ಲೆ ಅಂಚನೆ ಶ್ರೀಮತಿ ಉಮಾವತಿ ಅಸೈಗೋಳಿ ಅಂಚನೆ ಶ್ರೀಮತಿ ರತ್ನ ಮೇರು ಮಿತ್ತ ಮರ್ಗಲ್ಗೆ ಬತ್ತದ ಸಹಾಯಸ್ತನ ಪಡೆಯೋಡು ಬಂದು ಈ ಪೊರ್ತುಡು ಭಿನ್ನಾಯ್ಕೆ ಮಂತೊಂದುಲ್ಲೆ ಶ್ರೀಮತಿ ರತ್ನ ಶ್ರೀಮತಿ ಸುಶೀಲಾ ಶ್ರೀಮತಿ ಸುಗುಣ ಮೆಕಲು ಮಿತ್ತ ಮರ್ಗಲ್ಗೆ ಬತ್ತದ
ಪಡೆಯಿನಂಚಿನ ಮಾತಾ ಮಹಿಳೆಯರಿಗಳ ಸುಲ್ಮೆನಿನ ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗು ಶ್ರೀ ಕ್ಷೇತ್ರಡು ನಡತೊಂದು ಪುನಂಚಿನ ಪ್ರತಿ ವರ್ಷದ ಶ್ರಾವಣ ಮಾಸದ ಮೂಡ್ದು ಬರೆಯರೆ ನಮ್ಮ ಮುಖ್ಯ ಕಾರಣ ಅದು ಪುನಕಲು ಶ್ರೀ ಗುರುನಿತ್ಯಾನಂದ ಭಜನ ಮಂಡಳಿದ ಸದಸ್ಯರು ಈ ಪೊರ್ತುಡು ಮೆಕ್ಲಿಗೆ ಮಾತಿರಲ ಪರವಾದ ಸೊಲ್ಮೆನಿನ ಸಂದಾಯ್ತ ಮಂತೊಂದು ಪುದರ್ಲೆತ್ತಿನಂಚಿನ ಮಂಡಳಿದ ಸದಸ್ಯರು ಮಿತ್ತ ಮರ್ಗೆಲ್ಗೆ ಬತ್ತದ ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮನ್ಪೊಡು ಬಂದಕ್ಕೆ ಏನೊಂದುಲೆ ಮನೀಶ್ ಶೆಟ್ಟಿ ಮೇರೆ ಮಿತ್ತ ಮರ್ಗೆಲ್ಗೆ ಬರಡು ತೇಜಸ್ ಶೆಟ್ಟಿ, ಯಶಸ್ ಭಟ್, ಜಶ್ವಿತ್ ಕುಲಾಲ್, ಭಾಸ್ಕರ್, ಪ್ರಸಾದ್ ಶೆಟ್ಟಿ ಐನಾತ್ ಬೇಗ ಮಂಡಳಿದ ಸದಸ್ಯರು ಬತ್ತದ ಇವೊಂಚಿ ಗೌರವಾರ್ಪಣೆಯನ್ನು ಪಡೆಯುಡು ಬಂದಕ್ಕೆ ಏನೊಂದುಲ್ಲೆ ಹರೀಶ್ ಆಚಾರ್ಯ, ಶಿವಪ್ರಸಾದ್ ಚೌಟ, ಒಂಜಿ ಏಕಾಗ್ರತೆ ಇಂಚಿನ ಪೂರ ಬರ್ಪುಂಡು ಒಂದು ಬೊಕ್ಕ ನಮ್ಮ ಹೃದಯ ಬಡಿತ ಈ ತಾಳ ತಟ್ಟುನಾಗ ಹೃದಯ ಬಡಿತಗ್ಲ ಪರಿಣಾಮಕಾರಿಯಾದ ಪುಂಡು ಇಂಚಿನ ಪೂರ ಮಸ್ತ್ ವಿಚಾರ ಅನ್ಪಂತೀರಿ. ಈ ಭಜನೆ ನಮ್ಮ 14ನೇ ತಾರೀಕು ಆಗಸ್ಟ್ ಸ್ಟಾರ್ಟ್ ಆತಂಡು ಐದು ದುಂಬುದಾನಿ ಆಟಿಡೊಂಜಿ ಕೂಟದ ಒಣಸಲ ಇತ್ತಂಡು ಮನದಾನಿ ಹಿಡಿದು ಎಂಕ್ಲ ಭಜನೆ ಸ್ಟಾರ್ಟ್ ಆಂಡು ಆ ಒಂಜಿ ಒಂದೆಟ್ಟು ಕಾರಣನ ದಾನೆ ಈ ಭಜನದ ಸಾಧಾರಣ 15 ಟೀಮ್ ಬೈದನ್ನು ಎಂಕ್ಲಿಗೆ ಬೊಕ್ಕ ನಮ್ಮನೆ 15 ದಿನ ಮಲ್ತ ಸುಮಾರು ಒಂಜಿ 33 ದಿನದ ಈ ಭಜನೆಯನ್ನು ಎಂಕ್ಲು ಭಾರಿ ಪೊರ್ಲುಡು ನಡಪಾದ ಒಂದಕ್ಕೆ ಮಾತ್ರ ಎಂಕ್ಲ ಜೋಕುಲು ಮಾತಿರ್ಲ ಕಾರಣ ಸುಮಾರು 6 ಗಂಟೆ ಹಿಡಿದು 7:45 ಗಂಟೆ ಮಟ್ಟ ಈ ಭಜನೆ ನಡತೊಂದಿತ್ತುಂಡು. ಸಾಧಾರಣ ಈ ಭಜನೆಗೆ 3 ಜನ ಮಾತ್ರ ಫಸ್ಟ್ ಬತ್ತದ ಸುರುಮಲ್ ತಂದಿತ್ತರು. ಅವು ಏರು ಬಂಡ ತೇಜಸ್, ಮನೀಶ್, ಕೃತಿಕಾ. ಮುಕ್ಲಿಗೆ ನಾನು ಪ್ರಥಮವಾದ ಧನ್ಯವಾದ ಪಣೊಂದುಲ್ಲೆ ಮುಕ್ಲಡ್ದಾದ ಭಜನೆ ಆರಂಭ ಆದಿತ್ತಂದ್ರೆ ಆಂಡ ಭಜನೆಗೂ ಒಂಜಿ ಹಾಜರ ಅನ್ನಗ ಬಾಕಿ ತಕ್ಕಲು ಸೇರೊಂದಿತ್ತರು. ಈ ಶಿವಪ್ರಸಾದ್ ಚೌಟ ಬೊಕ್ಕ ಯಶಸ್ ಭಟ್, ಗಣೇಶ್, ಮಮತ, ಶ್ರೇಯ, ನಿರ್ಮಲ್ ಭಟ್ ಸುಮಾರು ಜನ ಇತ್ತರು. ಅಂಚ ಅಕ್ಲಿನ ಮಾತೆಲ್ಲ ಪುದರ ಪಂಡ್ರಿಗೆ ಮೂಲ ಸಮಯ ಇಜ್ಜಿ ಬೊಕ್ಕ ನಮ್ಮ ಸಮಿತಿದ ಸದಸ್ಯರೆಲ್ಲ ಬರೊಂದಿತ್ತರು. ಮುಕ್ಲೇನು ಮಾತಿರಲ್ಲ ಯಾನು ಈ ಸಂದರ್ಭಡ್ ಯಾನು ಧನ್ಯವಾದ ಪಣೊಂದುಲ್ಲೆ ಎಂಕ್ ಪಂಡ ಎನ್ನಡ್ದು ನಡ್ತೀನಿ ಅಂದತ್ತು ನಮ್ಮ ಸಮಿತಿ ಹಿಡ್ದು ಸಮಿತಿದ ಸಹಕಾರ ಹಿಡ್ದೆ ನಡ್ತೀನಿ ಇಂಚಿಡ್ದು ಅಂಚಿನ ಕಾರಣ ಹಿಡ್ದು ಯಾನು ಇಂದಟ್ಟು ಯಾನು ಎಂಚಿನ ಪನ್ನಡೊಂದು ಗೊತ್ತಾಬುಜಿ ಬೊಕ್ಕ ಭಾರಿ ಒಂಜಿ ಸಮೃದ್ಧಿಯಾದ ಈ ಭಜನೆ ನಡ್ತದಂಡ ಭಾರಿ ಪೊರ್ಲುಡು ಬೊಕ್ಕ ಆತ ದಿನೆಲ್ಲ ಅನ್ನಪ್ರಸಾದಲ್ಲ ಇತ್ತಂಡು ಕೆಲವು ದಿನ ಅನ್ನಪ್ರಸಾದ ಹೆಚ್ಚಿನ ದಿನಟ್ಟು ಉಪಹಾರ ಇಂಚಿನ ಪುರ ವ್ಯವಸ್ಥೆ ಇತ್ತಂಡು ಮಾತೆಲ್ಲ ದಾನಿಲಿ ಕೊರೊಂದಿತ್ತೇರು. ಅಂಚಾದು ಈ ಕ್ಷೇತ್ರದ ಬಗ್ಗೆ ಹೆಚ್ಚಿನಕ್ಲಿಗೆ ಅಭಿಮಾನ ಇತ್ತಿನಡ್ದವರ ಇಂಚಿನ ಪುರ ನಡ್ತೊಂದಿತ್ತುಂಡು. ಬಕ್ಕದ ವಿಚಾರ ಇಂಚಿನ ಬಂಡ ಈ ಕ್ಷೇತ್ರದ ನಡಪುನಂಚಿನ ಕಾರ್ಯಕ್ರಮಗಳು ಯಕ್ಷಗಾನ ತರಬೇತಿ ಉಂಡು. ಬೊಕ್ಕ ಸಂಗೀತ ಕೊಳಲು ಸಂಗೀತದ ಕಲ್ನ ಸಂಗೀತ ಇಂಚಿನ ಮಂಜುಳಾ ಮೇಡಮ್ನ ಒತ್ತಿಡ್ದು ಸಂಗೀತನ ಕಲ್ಪ ಹೊಂದಿಲ್ಲೇರು. ಬೊಕ್ಕ
ಈ ಅಶಕ್ತ ಅಸಹಾಯಕ ಮಹಿಳೆಯರಿಗೆ ದಾನ ಕೊರ್ಪುನ ಮಾಡಿ ಬೊಕ್ಕ ಕೆಲವು ಮದ್ಮ್ಯಾವಂದಿನ ಪೊಣ್ಣುಲೆಗೆ ಮದ್ಮ್ಯಾಪನ ಸಂದರ್ಭ ಸಹಾಯಧನ ಕೊರ್ಪುನ ವಿದ್ಯಾರ್ಥಿನಕ್ಲೆಗೆ ಸಹಾಯಧನ ಕೊರ್ಪುನ ಮಾತ ಅಂಚಿನ ಎಡ್ಡೆಡ್ಡೆ ಕಾರ್ಯ ಈ ಕ್ಷೇತ್ರದ ನಡ್ತೊಂದುಂಡು ಆ ಕಾರಣದ್ದು ಎಂಕಿ ಈ ಜಯಂತಣ್ಣ ಇಂಚಿನ ಪೂರ ಮಲ್ತೊಂದುಲ್ಲೇರು ಅಂಚಾದ ಯಾನ ಆರ್ನೊಟ್ಟಿಗೆ ಸೇರೊಂದಿಲ್ಲ ಯಾನ್ಲ ಒಂಜಿ ಸೇವಾ ಮನೋಭಾವಡು ಮಾತ್ರ ಈ ಕೆಲಸ ಮಲ್ಪನತ್ತಂದೆ ಬೇತೆ ಆ ಉದ್ದೇಶ ಇಡ್ಲತ್ತು ಈ ಕ್ಷೇತ್ರದ ಮಿತ್ತಿ ಎಂಕ ಈ ಕಾರಣಕ್ಕೆ ಭಾರಿ ಒಂಜಿ ಗೌರವ ಅಭಿಮಾನ ಉಂಡು ಅಂಚಾದ ಮಾತೆಲ್ಲ ಬತ್ತಿನಂಚಿನಕ್ಲಿಗೆ ಎನ್ನ ಸೊಲ್ಮೆನ ಸಂದಾದು ಆರ್ ಭಂಡಾರಿ ಮೇರೆ ವೇದಿಕೆ ಬತ್ತದ ಒಂಜಿ ಕಿರುಕಾಣಿಕೆನ ಸ್ವೀಕಾರ ಮಾಡ್ಬಿಡು. ನಮ್ಮ ಮಾತಾ ಕಾರ್ಯಕ್ರಮದ ಅಖೇರಿದ ಘಟ್ಟಕ್ಕೆ ಬತ್ತು ಸೇರಿ ಜ್ಯೋತಿ ಪ್ರಶಾಂತ್ ಮೇರು ಅವರ ಪಾದಾರವಿಂದಗಳಿಗೆ ವಂದಿಸ್ತಾ ಶ್ರೀ ದುರ್ಗಾಕಾಳಿ ದೇವಶಪಾಲರು MSRS ಪ್ರಥಮ ದರ್ಜೆ ಕಾಲೇಜ್ ಶಿರ್ವ ಇವರಿಗೆ ಶ್ರೀ ದುರ್ಗಾಕಾಳಿ ಆಡಳಿತ ಮಂಡಳಿ ಹಾಗೂ ನೆರೆದಿರುವಂಥ ಎಲ್ಲ ಭಕ್ತರ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಹಾಗೆಯೇ ಇಂದಿನ ಕಾರ್ಯಕ್ರಮದಲ್ಲಿ ತಮ್ಮ ಪರಮ ಪೂಜ್ಯ ನುಡಿಗಳಿಂದ ಆಶೀರ್ವಚನ ನೀಡಿದಂತಹ ಸ್ವಾದ್ವಿ ಶ್ರೀ ಮಾತಾನಂದಮಯಿ ಶ್ರೀ ಕ್ಷೇತ್ರ ಉಡಿಯೂರು ಇವರಿಗೆ ಶ್ರೀ ದುರ್ಗಾಕಾಳಿ ದೇವಸ್ಥಾನ ಇದರ ಆಡಳಿತ ಮಂಡಳಿ ಹಾಗೂ ಶ್ರೀ ಗುರು ನಿತ್ಯಾನಂದ ಭಜನಾ ಮಂಡಳಿ, ಶ್ರೀ ದುರ್ಗಾಕಾಳಿ ಮಾತೃ ಮಂಡಳಿ ಹಾಗೆ ನೆರೆದಿರುವಂಥ ಎಲ್ಲ ಭಕ್ತ ವೃಂದದಿಂದ ತುಂಬು ಹೃದಯ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ನಮ್ಮದ ಅಧ್ಯಕ್ಷರಾದಂತಹ ತಾರನಾಥ್ ವರ್ಮ ಅಧ್ಯಕ್ಷರು ಶ್ರೀ ಗುರು ನಿತ್ಯಾನಂದ ಭಜನಾ ಮಂಡಳಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ವಂದನೆಗಳನ್ನು ಅರ್ಪಿಸ್ತಾ ಇದ್ದೇನೆ.